ಸೊಲ್ಮೆಲು ಆಟಿ ತಿಂಗೊಲ್ದ ಆಟಿದ ಕೂಟದ ಗೌಜಿಲೆನ ನಡುಟ್ಟು ನಮ್ಮ ಉಲ್ಲ ತುಳುವೆರ್ನ ಒಂಜಿ ವಿಶೇಷ ನಂಬಿಕೆಲೆಡ್ ಮಾರಿ ದೇರ್ನ ಮಾರಿ ಆರಾಧನೆಲ ಒಂಜಿ ಅವಿನ ಬೇತೆ ಬೇತೆ ರೀತಿಡ್ ಇಡೀ ವರ್ಷ ಮಲ್ಪುನಂಚಿನ ಕ್ರಮಕ್ಕುಲುಂಡು. ಐಟ್ ಒಂಜಿ ವಿಶೇಷ ದಾದ ಅಂದಕೆಂಡ ಆಟಿ ತಿಂಗೊಳ್ಡು ಆ ಮಾರಿ ಊರುದ ಮಾರಿನ ದೇರ್ರೆ ಆಟಿ ಕಳಂಜೆ ಬರ್ಪಿನವು ಅಂಚನೆ ಆ ಮಾರಿ ಪನ್ಪಿನ ಅವನಿ ಮಾಂತ್ರಿಕ ಶಕ್ತಿಡ್ ಅವೇನು ಪಿದಾಯಿ ಪಾಡುನಂಚಿನವು ಒಂದು ಆಟಿ ತಿಂಗೊಳ್ಡು ನಮ್ಮ ಯೋಚನೆ ಮಲ್ಪೊಡಾಯಿನ ಅತ್ತಡ ಮಾರಿ ದಾಯಗೆ ಅವೇನು ಪಿದಾಯಿ ಪಾಡುಂಡು ಆ ಮಾರಿ ದೇರುನಂಚಿನ ಕ್ರಮ ಎಂಚಿನ ಒಂದು ಒಂಜಿಯ ನಂಬಿಕೆದ ಪ್ರಪಂಚದ ಉಲೈ ಆ ಮನುಷ್ಯನ ಒಂಜಿ ಆರೋಗ್ಯೋಗು ಮಾನಸಿಕ ಆರೋಗ್ಯೋಗು ಎಂಚ ಅವು ಪ್ರಯೋಜನಗೂ ಬರ್ಪುಂಡು ಆ ಪನ್ಪಿನನೆ ಇನಿತ್ತ ಪಟ್ಟಾಂಗದ ವಿಷಯ. ಅಂಡ ಆಟಿದ ಮಾರಿ ಎಂಚ ಪನ್ಪಿನ ಪನ್ಪಿನ ಹಿಡ್ದಲ ನಮ್ಮ ಇಡೀ ನಮ್ಮ ಸಾಮಾಜಿಕ ವ್ಯವಸ್ಥೆಡ್ ತುಳುನಾಡದ ಸಾಮಾಜಿಕ ವ್ಯವಸ್ಥೆಡ್ ನಮ್ಮ ಒಂಜಿ ಕೊಡಿ ಕಟ್ಟುನು ಒಂದು ಪನ್ಪ ಅತ್ತಡ ಮಾರಿಗೆ ಮಾರಿ ಪೂಜೆ ಅಂದು ಪನ್ಪ ಅತ್ತಡ ಬಬ್ಬುನ ಆ ದೇವಸ್ಥಾನದ ದೈವಸ್ಥಾನದ ಸಂದರ್ಭಲೆಡ್ ಆ ಮಾರಿದೇರ್ನಂಚಿನ ಕ್ರಮ ಉಂಡು. ಆ ಊರುಡು ಗಡುಪಾಡುಲೆಗ್ ಪೋದು ಆ ಮಾರಿಗೆ ಗಡುಪಾಡು ಆ ಬಲಸುನಂಚಿನ ಕ್ರಮ ಉಂಡು, ಆ ಕೋರಿ ಕಡ್ಪುನಂಚಿನ ಕ್ರಮ ಉಂಡು. ಮಾರಿದ ಕೋರಿ ಆ ಬಾರಿ ಪುದರ್ ಪೋಯಿನವು ತುಳುನಾಡು ಅಂಚಿತ್ತಿನಲ್ಪ ಇನಿ ಆಟಿ ತಿಂಗೊಲ್ದ ಪೊರ್ತುಡು ನಮ್ಮ ಒಂಜಿ ವಿಶೇಷವಾದ ನಮ್ಮ ಪಿತೃಪೂಜೆದ ಒಂಜಿ ತಿಂಗೊಲು ಉಂದು. ಆ ಕುಲೆಕ್ಕಲಿಗೆ ಮದುವೆ ಮಲ್ಪುನಂಚಿನ ತಿಂಗೊಲು, ಕುಲೆ ಆರಾಧನೆದ ತಿಂಗೊಲು ಅಂಚಿತ್ತಿನಲ್ಪ ಮಾರಿದ ವಿಶೇಷ ದಾದ ಆ ಪನ್ಪಿನನೆ ಇನಿತ್ತ ಪಟ್ಟಾಂಗ ಆಟಿದ ಮಾರಿ. ಡಾಕ್ಟ್ರೆ, ನಂಗೆ ಮನುಷ್ಯಗೆ ಬರ್ಪುನಂಚಿನ ಸೀಕ್ ಸಂಕಡವು ವಾರೀತಿದ ಪರಿಹಾರ ಅನ್ಪಂಡಾಗ ಮರ್ದು ಬೊಕ್ಕ ಮಾಯ. ಕೆಲವು ಸೀಕಲು ಮರ್ದುಡು ಕಡಿಮೆ ಆಜಿಂದಾಂಡ ಮಂತ್ರೋಡು ಐಕ್ ಮಾಯ ಮಾಯ ಪನ್ನಗ ಮಂತ್ರ ಮಂತ್ರ. ಅಪ್ಪ ದುಮ್ಮದ ಹಿರಿಯ ದಾಖಲೆಗೆ ಒಂಜಿ ಸಾಂಕ್ರಾಮಿಕ ಬರ್ಪುನಂಚಿನ ಸೀಕ್ ಸಂಕಡರು ದೇವರನ್ನು ನೆನೆತ್ತದ ಆ ಪುದರ್ಡು ಅವೇನು ಊರೋಡು ಪಿದಾಯ್ ಪಾಡೋಡು ಪನ್ಪುನಂಚಿನ ಒಂಜಿ ಕಲ್ಪನೆ ಈ ಮಾರಿದೇರ್ನ ಒಂಜಿ ಸಂಪ್ರದಾಯ ಬೈದೆ. ಆ ಮಾರಿದೇರ್ನೆಟ್ ರಾತ್ರಿಗೆ ಒಂಜಿ ಮಲ್ಲ ಕಾಂಟೆಡ್ ಬೆಚ್ಚ ಬೆಚ್ಚ ನುಪ್ಪುನು ತುಂಬಂದು ಮಾರಿ ತೂಟೆ ಪತ್ತಾದು ಒಂಜಿ ಗಡುಡುದು ಬೊಕ್ಕೊಂಜಿ ಗಡುಕು ಡೋಲು ಬೊಟೊಂದು ಬೈಲ್ಪುನು ಮಾರಿ ಗಿಡಪ್ಪುನು ಒಂದು ಪಣ್ಪೇರು. ಅವೇನು ಆ ಕುಡಂಜಿ ಗಡುಟ್ಟು ಕೊನದು ಅವಳು ಆ ನುಪ್ಪುನು ಕಬ್ಬೆ ಪಾಡುದು ರಾಶಿ ಪಾಡುದು ಐಕ್ ದೊಂದಿ ಪತ್ತಾದು ತೂಟೆ ದಕ್ಕದು ಕೋರಿ ಕಡ್ತದು ಐಕ್ ನೆತ್ತೆರ್ನ ಬಡ್ಪುನಂಚಿನ ಒಂಜಿ ಮಾರಿದೇರ್ನ ಕ್ರಮ ಅನಾದಿ ಕಾಲೊಡ್ದಿಂಚಿಲ ಈ ಮನುಷ್ಯ ಬರ್ಪುನಂಚಿನ ಈ ಸಾಂಕ್ರಾಮಿಕ ರೋಗಗಳು ವಿಶೇಷವಾದ ವೈಜ್ಞಾನಿಕ ಪಣ್ಪುಣ ಪಂಡ ಇನಿ ವೈರಸ್ ಬರ್ಪುನಂಚಿನ ಕಾಯಿಲೆನು ಸಾಮಾನ್ಯವಾದ ಮರ್ದುಡು ಗುಣಮಲ್ಪರ ಆಪುಜಿ. ಆಧುನಿಕ ವೈದ್ಯ ವಿಜ್ಞಾನುಡು ವೈರಿಸೈಡಲ್ ವೈರಸ್ ಬರ್ಪುನಂಚಿನ ಕೆಲವು ಮರ್ದು ಬತ್ತುಂಡಲ್ಲ ಕೆಲವು ಕಾಯಿಲೆಲು ಅವು ಗುಣ ಹೊಂದಿಂಚಿನ ಪರಿಸ್ಥಿತಿ ಬಂದಾಗ ಅಪಗ ನಮ್ಮ ಹಿರಿಯರ್ ನಕಲು ಇಂಚಿನ ಮಂದಿರ ಬಂದಾಗ ಅನೇಕ ಒಂಜಿ ಮಾನಸಿಕವಾದ ಒಂಜಿ ರೀತಿಯ ಚಿಕಿತ್ಸೆ ಆ ಮಾರಿ ದೇರ್ನಂಚಿನ ಮಾರಿ ಆರಾಧನೆ ತುಳುನಾಡು ಬೇತೆ ಬೇತೆ ರೀತಿ ನಡಪು. ಆಟಿನ ವಿಶೇಷವಾದ ನಡಪುನಂಚಿನ ಈ ಮಾರಿ ಗಿಡಪ್ಪುನು ಬೊಕ್ಕ ಮಾರಿ ಗುಡಿಕ್ಲೆಡೆ ನಡಪುನಂಚಿನ ಮಾರಿ ಪೂಜೆ. ಮಾರಿ ಪೂಜೆ ವರ್ಷಕ್ಕೆ ಮೂಜಿ ಸರಿ ಮಾರಿ ಪೂಜೆ ನಡಪುನು ಮಾರಿ ಗುಡಿಕ್. ಒಂಜಿ ಆಟಿ ತಿಂಗಳು ನಡಪುನಂಚಿನ ಮಾರಿ ಐದು ಬೊಕ್ಕ ಜಾರ್ದದ ಮಾರಿ ಪೂಜೆ ಬೊಕ್ಕ ಸುಗ್ಗಿದ ಮಾರಿ ಪೂಜೆ ಮೂಜಿ ತಿಂಗಳು ವಿಶೇಷವಾದ ನಡತುಂಡಲ ಸುಗ್ಗಿದ ಮಾರಿ ಪೂಜೆ ವಿಶೇಷ ಆದಿಪ್ಪು. ಮಾರಿಯಮ್ಮನ ದೇವಸ್ಥಾನ ದೈವ ದೇವಸ್ಥಾನ ಹಾ ಮಾರಿಗುಡಿಕ್ಲೇಡು ಮಾರಿಗುಡಿಕ್ಲೇಡು. ಆ ಮಾರಿ ಗುಡಿತ ಕಲ್ಪನೆನೇ ದಾಯ ಬತ್ತದುಪ್ಪು ಆ ವಿಶೇಷವಾದ ಪೂಜಾ ಪದ್ಧತಿ ನಂಗೆ ಬೈದಿನಿ ಕೆಳದಿ ನಾಯಕರನ್ನ ಆಳ್ವಿಕೆ ಇರ್ದು ಬೊಕ್ಕ ಅದೇ ಕೆಳದಿ ನಾಯಕರನ್ನ ದೇವಿ ಉಚ್ಚಂಗಿ ಆ ಉಚ್ಚಂಗಿನ ಅಗಲು ದಂಡದ ಎದುರುಡು ತುಂಬೊಂದು ಪೋಂದಿತ್ತೇವೆ ಐಕ್ ದಂಡು ಮಾರಿ ಎಂದು ಪುದ ದಂಡಮಾರಿ ಆ ದಂಡು ಮಾರಿನ ಕಲ್ಪನೆ ಎಂಚ ಬಂದಾಗ ರಾಜ್ಯನು ವಿಸ್ತಾರ ಮಲ್ತೊಂದು ಪೋನಗ ಎದುರುಡು ಬರ್ಪುಣಂಚಿನ ಶತ್ರುಲೇನು ತರೆ ಕಟ್ಪೊಡ್ಡ ಒಂಜಿ ಮಾನಸಿಕ ಆದಿತ್ತಿನ ಸ್ಥೈರ್ಯ ಬರೋಡ ಧೈರ್ಯ ಯಾನು ಒಂದು ಮರ್ಡರ್ ಮಲ್ಪುನತ್ತು ದುಷ್ಟರನ್ನು ಸಂಹಾರ ಮಲ್ಪುನು ಐತ ಪುದಾರ ಅವು ದೇವರನ್ನ ಪುದಾರಡು ಆ ಮಾರಿನ ಪುದಾರಡು ದುಷ್ಟ ಸಂಹಾರ ಮಲ್ಪುನು ಅನ್ಪುನ ಒಂಜಿ ಆಯ್ಗ ಆಲೋಚನೆ ಮನಸ್ಸಿಗೆ ಆತ್ಮವಿಶ್ವಾಸ ಬರ್ರೆ ಬೋರ್ಡ್ ಆದ ಮಾರಿನ ತುಂಬೊಂದು ಪೋಂದಿತ್ತೆ ಅವು ದಂಡಿ ಮಾರಿ ಐಡ್ದು ಬೊಕ್ಕ ಒಂಜಿ ಬಂಡಿ ಮಾರಿ ಎಂದು ಬಂಡಿ ಮಾರಿ ಬಂದಾಗ ಒಂಜಿ ಪಾಪೆ ಮಲ್ಪುನು ಮಾರಿನ ಒಂಜಿ ಪಾಪೆ ಮಲ್ತದು ಊರು ಅಂದು ಮೂಜಿ ಪೊಂಗಾರದ ಮರತ್ತ ಪಾಪೆ ಮೂಜಿ ಚಕ್ರದ ಒಂಜಿ ಬಂಡಿಡು ಅಥವಾ ನಾಲ್ ಚಕ್ರದ ಬಂಡಿಡು ಒಯ್ತೊಂದು ಪೋಪಿನ ಅವುಲ ಗಡುರ್ದು ಗಡುಕು ದೀಪಿನ ಈ ರೀತಿ ನಮ್ಮ ಶಿವಮೊಗ್ಗ ಇನ್ನು ಆಗುಂಬೆ ಆ ಘಾಟಿಗೆ ಪೋನಾಗ ಅಲ್ಪ ಅಲ್ಪ ಅಂಚಿನ ಊರು ಮಾರ್ಗದ ಬರಿಟ್ಟು ಬುಡಿದು ಪೋತಿನ ತೂವರೆಗೆ ತಿಕ್ಕೊಂಡು ಅವೇನು ಒಂಜಿ ಕಡೆ ಒಂಜಿ ಕಡೆಗೆ ಒಯ್ತೊಂದು ಪೋದು ಬಲಿ ಕೋರುದು ಬುಡ್ಪುನ ಅಂಚಿನ ತುಳುಟೊಂಜಿ ಪಾತ್ರೆ ಉಂಡು ದುಷ್ಟ ಸಂಹಾರ ಒಡಮುಟ್ಟ ಇತ್ತನ್ನು ಬಂದಾಗ ಈ ಊರಿಗೆ ಅನ್ಯಾಯ ಮಲ್ತಂಡು ನನ್ನ ಮಾರಿಗೆ ತರ ಕಟ್ಕೊಂಡು ನರಬಲಿ ಕೊಡ್ಪೆ ಇತ್ತಲ ನೆರ್ಪುನ ಒಂಜಿ ಪಾತ್ರೆ ಉಂಡು ಮಾರಿ ಕಟ್ಪೊಡ ಅಂದ್ ಮಾರಿಗೆ ಈ ಅನ್ಯಾಯ ಮಲ್ತಂಡು ನನ್ನ ಮಾರಿಗೆ ತರ ಕಡ್ಪ ಮಾರಿ ವೈದ್ಯಂದಾದ ನಾನು ಮಾರಿ ಐತ ನಮ್ಮ ಓರಲ್ ಹಿಸ್ಟ್ರಿ ಅಂತ ಪಂಡ್ತಾರೆ ಓರಲ್ ಹಿಸ್ಟ್ರಿ ತಗೊಂಡಂದಾಂಡ ಪ್ರಾಯಶಃ ಒಂಜಿ ಕಾಲಡು ಮನುಷ್ಯನ ತರೆ ಕಟ್ತೊಂದಿತ್ತೇವೆ ದುಷ್ಟರನ್ನ ತರೆಗಡ್ತೊಂದಿತ್ತೆ ಇರೆಗೆ ಭೂತಾಳ ಪಾಂಡ್ಯನ ಕಟ್ಟಡ ಪಡವುಜಾರರ ಅಂದ್ರೆ ನಾಗ ಪೊರ್ತು ಬಲಿ ಕೊರ್ಪಿನ ಅಂಚಿನ ಆಂಡ ಕಂಡೇವುದ ಕತೆ ಇಟ್ಟಲ ಬರ್ಪುಂಡು ಕಾಲಕ್ರಮೇಣ ದಾದಾಂಡ ಬಂದಂದಾಂಡ ದುಷ್ಟರ ತೆಗಿಜಾರಿಂದಾಂಡ ಮಾರಿನ ತರೆ ಕಡ್ತು ಜಿಂದಾಂಡ ನಂಗೆ ತೊಂದರೆ ಬರ್ಪುಂಡು ನೆತ್ತೆರ್ ಕೊರುಡೇಕ್ ಪಾಪದಕಲೇನು ಪತ್ತದ ತರೆ ಕಟ್ಪುನಂಚಿನ ಅಶಕ್ತರೇನು ಜೋಕುಲೇನು ಪೂರ ತರೆ ಕಟ್ತನ್ನ ಮಾರಿ ಒಲಿಯೋಲು ಬಂದ್ಪುಣ ಒಂಜಿ ಆ ಮನುಷ್ಯನ ಒಂಜಿ ಮನಸ್ಸಿಗೆ ಪೊಗ್ಗುದು ಒಂಜಿ ಅನಾಚಾರ ಒಡೆ ಮುಟ್ಟ ಅಂದು ಒಂಜಿ ಆ ಸುದ್ದಿತ್ತು ನಿಂದ್ಕೇಂಡ ಸಂಕಪುರ ಕಟ್ಟುನ ಪೊರ್ತುಡು ಆ ಸಂಕವು ಪಾಡುವೇರು ಸಂಕ ಸರಿಟ್ ಉಂತೋಡು ಉನ್ನಾಂಡ ಕಟ್ಟ ಉಂತೋಡು ಉನ್ನಾಂಡ ಐಕ್ ಸಂಕೋಗು ಕಟ್ಟು ಪಾಡುವೇರು ಅಂಚಾದ ಅಲ್ಪ ಪಾರೆ ಬಲ್ಲಿ ಇಂದು ಪನ್ಪಿನ ಪೋಡಿ ಬಲಿ ಡಾಕ್ಟರ್ ಮಲ್ಲಿಕ ಕುಸಲು ಬನಂತೇರು ಬಜಿ ಪಾಪದ ಎಂದೆಲ್ಲ ಬಂದೇರಡ ಪಾಪದ ಕಲ್ಲ ಅಗತ್ಯ ಉಂಟು ಸಂಕೋಗು ತರೆ ಕಟ್ಪಡ ಕುಸಲು ಅಂಚ ಬಾರಿ ಎಡ್ಡೆ ಮಾಹಿತಿನ ಡಾಕ್ಟರ್ ಕೊರಿಯರ್ದೆ ಪಂಡ ಆ ಉಚ್ಚಂಗಿನ ಒಂಜಿ ಉಂದುಂಡತ್ತೆ ನಂಗೆ ಇತಿಹಾಸ ತಿಕ್ಕೊಂಡು ಕೆಳದಿ ನಾಯಕರನ ಕಾಲೊಡ್ದು ಬೊಕ್ಕ ನಂಗೆ ಅಕಲು ಯುದ್ಧ ಗೆಂದರೆ ಪೋನಾಗ ಅವಿನೊಂಜಿ ಅಕಲ್ನ ಆತ್ಮವಿಶ್ವಾಸಗೂ ಬೋಡಾದ ಒಂಜಿ ಶಕ್ತಿ ಆದ ಆ ಮಾರಿದೇವತೆನ ಪೂಜೆ ಮಲ್ತೊಂದು ಪೋದು ಆ ದಂಡು ಮಾರಿನ ಪತ್ತೊಂದು ಪೋದು ಅಕುಲು ದಂಡುಗೆಂದು ನಂಚಿನ ಎದುರ್ದ ಅಕಲೇನು ಪೋಡ್ಯಾರೆಲ್ಲ ಆಪುಡು ಮೊಕಲ್ನ ಆತ್ಮವಿಶ್ವಾಸ ಹೋಗಲ ಆಪುಡು ಇಂಚ ಅಂದಂದು ಉಚ್ಚಂಗಿನ ಕಟ್ಟೆ ಬೇತನೆ ಉಂಡತೆ ಬೇಜಾರದ ಸಂಗತಿ ಇಂಚ ಬಂಡ ನಮ್ಮ ಏಪಲ ನಿಜನೇ ಪನೊಂದು ಪೋಪು ದುಮ್ಮುದ ಕಟ್ಟೆ ಇಂಚಿನ ಈ ಮಾರಿಗುಡಿಕ್ಲೇಡು ಉಚ್ಚಂಗಿನ ಪಿದಾಯ ಒಂದು ಕೆಳದಿ ನಾಯಕರನ್ನ ಅಕಲ್ನ ಒಟ್ಟುಗು ಬೈದಿನ ರಾಣೆದಕುಲು ನಾಯಕರ್ನಕುಲು ಬೊಕ್ಕುಲು ಪೂರ ಆರಾಧನೆ ಮಲ್ತೊಂದಿತ್ತಿನ ಅದು ನಿಜವಾದ ಉಚ್ಚಂಗಿ ಮಾರಿಯತ್ತೆ ವೈದಿಕದ ಪ್ರಭಾವದವರ ಆ ಮಾರಿಯಮ್ಮ ಬೇತೆ ಉಚ್ಚಂಗಿ ಬೇತೆ ಮಾರಿಯಮ್ಮ ದೇವಿನ ಅಕುಲು ಪೂಜೆ ಮಾಡ್ತೇವೆ ಅವೇನು ದುರ್ಗೆಗೆ ನಡಪುನಂಚಿನ ಪೂಜೆದ ಲೆಕ್ಕ ಆ ಪೂಜೆ ಇನ್ನು ಮಾರಿಗುಡಿತ ಉಲಾಯ ಮಾರಿಗುಡಿತ ಉಡಾಯ್ಡ್ ಐಕ್ ಬೋಡಾಪಿನ ನಮ್ಮ ದುರ್ಗ ನಮಸ್ಕಾರ ಪೂಜೆಲು ಅಥವಾ ಪ್ರಾಮುಖ್ಯತೆ ಐಕ್ ಕೊರೊಂದುಲ್ಲೆ ಉಚ್ಚಂಗಿ ಕೊರೊಂದಿಜ್ಜೆರ್ ಒಂದು ಮಾತ ನಡಪು ಅಂಡ ನಿಜವಾದ ಮಾರಿ ಆರಾಧನೆ ಉಚ್ಚಂಗಿಗೆ ನಡತೊಂದಿತ್ತಿನ ಐತ ಕೆಲವು ನಮ್ಮ ಕಾರ್ಕಳ ತಾಲೂಕು ತೂಣುಂದಾಂಡ ಕೆಲವು ಮಾರಿಗುಡಿಕ್ಲೇಡ್ ಅವು ಬೇತೆ ಬೇತೆ ಖಾಲಿ ಒಂಜಿ ಕಡೆ ಮಾರಿಯಮ್ಮ ಕುಡೊಂಜಿ ಕಡೆ ಉಚ್ಚಂಗಿನ ಗುಡಿಯೇ ಬೇತೆ ಆಪುನ ಅಂಚಿನ ಪರಿಸ್ಥಿತಿ ಬತ್ತಂಡು ದೇವಣ್ಣಗ ಕಾರ್ಕಳದ ಮಾರಿದ ಇತಿಹಾಸ ತೂಣುಂದಾಂಡ ಅವಳು 14 ಮಾಗಣೆಡ್ 32 ಏರು ಕಟ್ತೊಂದಿತ್ತರಿಗೆ ಒಂದೊಂದು ಮಾಗಣಿಗೆ 2 ಏರು ತಲೆಕ್ಕೆ ಕಟ್ಪುನಂಚಿನ ಒಂದೇನು ಪಣ್ಪುನನ್ನು ಕೇಂದ್ರ ಇತ್ತೆಲ್ಲ ಕೆಲವು ಇನ್ನು ಕುಡ್ಲಡಿತ್ತಿನಂಚಿನ ಮಾರಿಗುಡಿ ಇಕ್ಲೈಡು ಸುರತ್ಕಲ್ದ ಮಾರಿಗುಡಿ ಇಟ್ಲೆ ಏರು ಕಟ್ತೊಂದಿತ್ತಂದು ಇತ್ತ ಮಾರಿ ಐಕ್ ಒಂಜಿ ಕಂಬನೇ ಉಂಡು ಕಬೆತ್ತ ಕಂಬ ಇತ್ತ ಮಾರಿಗುಡಿ ಎದುರುಡು ಅಥವಾ ಕಲ್ಲ ಕಂಬಲ ಅಂಚಿನ ಇಪ್ಪುನು ಮಿತ್ತು ತರೆ ದೀದ್ ಕಡ್ಪುನಂಚಿನ ಬೊಕ್ಕ ಇನ್ನು ಬೋಳೂರದ ಅಂಚಿನ ಮಾರಿಗುಡಿ ಇತ್ತು ಪೂರ ಆ ತರೆ ಕಡ್ಪುನ ಕಡ ಮಲ ಕಡ್ತಾರೆ ಮಾತ ಇತ್ತೆಲ್ಲ ಉಂಡು ಅವ್ರು ಐಕ್ ಇತ್ತ ಕಾರ್ಲದವೆಲ್ಲ ಉಂಡು ಕಾರ್ಕಳೆಲ್ಲ ಉಂಡು ಅವೇನಿತ್ತ ಮಾರಿಗೆ ಪೂಜೆದ ಟೈಮ್ಡ್ ಐಕ್ ಒಂಜಿ ಪೂಜೆ ಮಲ್ಪೇರು ಆತೆ ಆಯುಧದ ಒಂಜಿ ಪೂಜೆ ಕೈದು ಪೂಜೆ ನಮ್ಮ ಮರಣಿ ಪಂಡಾತೆ ಕೈದು ಪೂಜೆ ಮಲ್ತದ್ದು ಬೊಕ್ಕ ಕೋರಿ ಕೊರ್ಪೇರು ಇತ್ತ ಕೋರಿ ಕೊರ್ಪುನ ಬಲಿನ ಉಂತಾವಡು ಪನ್ಪುನಂಚಿನ ಒಂಜಿ ಪ್ರಯತ್ನ ನಡತೊಂದುಂಡು ಮಾರಿಗುಡಿ ಸರ್ಕಾರದ ವತಿ ಹಿಡಿದಲ ಒಂದ್ಸರಿ ಕಾಪುಡು ಒಂಜಿ ಪ್ರಯತ್ನ ಜನಕುಲು ಬುಡ್ಜೇರು ಜನಕುಲು ಬುಡಂದೆ ಅವು ಕೂಡ ಇತ್ತೆನ ಆ ಒಂದೇ ಉಂಡು ದೇಪಣ್ಣಗ ಪಜಿರು ಪಾಡ್ದು ಪಿಲಿ ತನಕರಿಗೆ ಆಪುಚಿ ಒಂಜಿ ಶಕ್ತಿ ಉಂಡು ಐಕ ಅವೇ ರೀತಿದ ಆರಾಧನಾ ಪದ್ಧತಿ ಉಂಟು ಇತ ನಂಗೆ ಪುರಾಣೋಡು ಅಭಯ ರುಚಿ ಅಭಯಮತಿನ ಜನ್ನನ ಯಶೋಧರ ಚರಿತ್ರೆ ಬರ್ಪುಡುತ್ತಲೇ ಆ ಊರುದ ಮಾರಿಗೆ ಆ ಬಲಿಕೊರ್ಪಿನಂಚಿನ ಪಾಪ ಪರಿಹಾರ ಹೋಗ್ಬೋಡಾದು ಬಲಿಕೊರ್ಪಿನಂಚಿನ ಹಿಟ್ಟದ ಕೋರಿನ ಬಲಿ ಕೊರ್ದು ಅಕುಲು ಬಣ್ಣಗ ಜೈನರಾಯಿನೆಟ್ಟಾತ್ರ ಪ್ರಾಣಿ ಹಿಂಸೆ ಮಲ್ಪರೆ ಬಲ್ಲಿ ಪನ್ಪಿನೆಟ್ಟಾತ್ರ ಹಿಟ್ಟದ ಪೂಂಜನ ಮಲ್ತದ ಆ ಬಲಿ ಕೊರ್ಪೇರು ಆ ಹಿಟ್ಟದ ಉಲ ಹಿಡ್ದಿತ್ತಿನ ಒಂಜಿ ಪುರಿ ಸೈತಿನೆಕ್ಕಾತ್ರ ಅಕುಲು ಬೊಕ್ಕ ಏಳು ಏಳು ಜನ್ಮ ಜನ್ಮಾಂತರ ಅಕಲಿಗೆ ಬರ್ಪಿನಂಚಿನ ಸ್ಥಿತಿ ಧರ್ಮದ ನಂಬಿಕೆ ಧರ್ಮದ ನಂಬಿಕೆ ನಂಬಿಕೆ ಅಂಚಾದು ಅಪಗ ನರಬಲಿ ಕೊರೊಂದಿತ್ತೀನಿ ಇರ ಅವೇನು ಇಟ್ಟದ ಮಲ್ಪ್ಲೆ ಅಥವಾ ಅರಿತ ಇಟ್ಟದ ಮಲ್ಪ್ಲೆ ಸಂಕಲ್ಪ ಹಿಂಸೆ ಅವು ಅಂಡ್ ಅಲ್ಪ ಇರು ಬ್ರೆಡ್ ಪಾಡ್ದು ಪಿಲಿದ ಅಂಕರೆ ಆಪುಜ ಆಪುಜ ಇತ್ತೆ ಗೋಧಿದ ಇಟ್ಟದ ಮಲ್ತಾರೆ ಐತ ಬ್ರೆಡ್ ಮಲ್ತದ ಇಜ್ಜಿ ಇತ್ತೆ ಒಂಜಿ ಮೀನು ಮಾಸ ಯಾನ್ ಸಮರ್ಥನೆ ಮಲ್ಪುನತ್ತು ಹಿಂಸೆ ಮಲ್ಪುನವು ನಮ್ಮ ನಿತ್ಯ ಏತೋ ಕೋರಿಲೇನು ಕಡ್ಪು ಬೊಕ್ಕ ಏತೋ ಏಡು ಕಡ್ಪು ಅಂದಪ್ಪ ಇತ್ತೆ ನಾಯಿ ಕಡ್ತಾರೆ ಸುರು ಅಂದ ಪರಿಸ್ಥಿತಿ ಒಡೆ ಮುಟ್ಟೆ ಬತ್ತಿನ ಬಂದಾಗ ಅಸಹ್ಯವಾದಿತ್ತಿನ ಆಹಾರಗಳೇನು ಮಾತ್ರ ತಿನ್ಪುಳಕ ಅಂದ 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 ಅತ್ ಉಂದುತ್ತೆ ನಾನ ಚೀನೋಡಿತ್ತಿಲೇಕ ನಾನು ಎಕ್ಕಲೆ ತಿನ್ಪಿನ ಕಾಲಲ್ಲ ಬರು ಬರು ಅತ್ತೆ ಗೊತ್ತಾದಿಲ್ಲ ನಾಯಿ ಅತ್ತು ಒಂಜಿ ಎಂಜಿನ ಕೆಂಡ ನಾಯಿದ ಬಿದೆ ಹೆಚ್ಚಾನಗ ಉಂಡತ್ತೆ ಒಲ್ಪಲ ಕಡ್ತಿನಲ್ಲ ಗೊತ್ತಿಲ್ಲ ಒಂದೆ ಅಂಚಿನ ಕಾಲ ಬರು ಮಾರಿ ಪೂಜೆ ಮಾರಿ ಪೂಜೆ ಡಾಕ್ಟರ್ ಕಡೆ ಬಂದಾಗ ಬೋಳೂರದ ಮಾರಿ ಗುಡಿತ ಕಥೆ ನಮ್ಮ ಚಿತ್ರೀಕರಣ ಮಲ್ದ ಅವಾಗ ಎಲ್ಲ ಕಥೆ ಅವಾಗ ಅಲ್ಪ ಮಾಹಿತಿ ಬರ್ತೇನೆ ದುಂಬು ಆ ಐಕು ಬುಡ್ತಿನಂಚಿತ್ತನ ಏರು ಓಲಂಡಲ ತಪ್ಪಾದ ಬೋದಿತ್ತಿನಲ್ಲ ಆ ಪೊರ್ತುಗನ ಮಾರಿ ಪೂಜೆ ಅವೇ ಬತ್ತು ಉಂಟು ಅಂತ ಕಲ್ಲದ ಕೈತಲೆ ಅವು ಚಂದ್ಕೂರುಡೊಂಜಿ ಯಾಗ ಮಲ್ತೆ ಆಯತ ಚಂಡಿಕಾ ಯಾಗ ಕೇಂದ್ರ ಚಂದ್ಕೂರ್ ಬಂದಾಗ ಉಜಿರೆದ ಕೈತಾಲ್ ಬೆಳ್ತಂಗಡಿ ತಾಲೂಕು ದುರ್ಗಾ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಆಯತ ಆಯತ ಚಂಡಿಕಾ ಆಯತ ಚಂಡಿಕಾ ಈ ಚಂಡಿನ ಆರಾಧನೆ ಮಹಾಮಾರಿ ಮಹಾಲಕ್ಷ್ಮಿ ಮಹಾಸರಸ್ವತಿ ಇಂದು ಬಂದ್ಬಿಡು ಸಪ್ತಶತಿ ಅಲ್ಲ ಮೂಜಿ ಸ್ವರೂಪಲ ಉಂಡು ಸತ್ವರಜೋ ತಮೋ ಗುಣಕ್ಕಲು ಪೂರ ಇತ್ತಿನಂಚಿನ ಆ ಮೂಜಿ ಶಕ್ತಿನ ಆರಾಧನಾ ಪದ್ಧತಿ ಬೇತೆ ಬೇತೆ ಉಂಡು ಆಯತ ಮಣ್ಣಕ್ಕೆ 10,000 ಆಯತ ಚಂಡಿಕಾ ಯಾಗ 10,000 ಪಾರಾಯಣ ಬರಾವಳಿ ಐಕ್ ಎರುನು ಬುಡ್ಪುನು ಹೆಚ್ಚಿನ ದುಮ್ಮದ ಕಾಲಡು ಮಾರಿ ಪೂಜೆಗಳ ಇತ್ತ ಕುರಿ ಬುಡ್ಪುನು ದುಮ್ಮು ಎರು ಬುಡ್ಪುನು ಎರು ಬುಡ್ದು ಒಂಜಿ ಒಂಜಿ ವಾರದ ವಾಯ್ದ ಉಂಟು ಆನಿ ಪ್ರಸಾದ ಪಾಡ್ದ ಎರುನು ಬುಡ್ದುಂಡ ಅಂಡ ಅವು ಏರ್ನ ಅಂಗಡಿ ಪೋದು ಪರಂದ ಕೈಯಲ್ಲಿ ಬಿಡ್ತು ತಿನ್ನಲ್ಲ ದಾಲ ಪೆಟ್ಟು ಮುಟ್ಟರೆಜ್ಜಿ ಏರ್ನ ಬುಲೆಸೆಲೆ ನಾಲ್ ಮಲ್ತಿನ್ನಲ್ಲ ಮುಟ್ಟರೆಜ್ಜಿ ಅಂಚ ಅವೇನು ಬುಡ್ದು ಅಶ್ವಮೇಧದ ಕುದುರೆ ಬಿಡ್ಲಕ್ಕನೆ ಅವೇನು ಬುಡ್ದು ಕಡೆಕ್ ಮಾರಿದ ಒಂದು ತಾನಿ ಅವೇನು ತಲೆ ಕಟ್ಟೊಂದಿದ್ದೇನೆ ಅಂಡ್ ಆಯತ ಚಂಡಿಕಾಯಗಳು ರಕ್ತ ಪಾಡುಡು ಪನ್ಪುನಕ್ಕೋಸ್ಕರ ಬೊಕ್ಕ ಚಿನ್ ನಮ್ಮ ಸೂಜಿಡ್ ಸಿರಿಂಜಿಂದ ಪಂಪ ಐಟ್ ನೆತ್ತೆರ್ನ ಕಲೆದು ಐಕ್ ಐಕ್ ಒಂಜೊಂಜಿ ಕಡೆತ ಇತ್ತು ಇತ್ತು ನೆತ್ತೆರ ಆವಡ ಆ ಕಡೆದು ಅವೇನ ನುಪ್ಪು ರೊಟ್ಟಾದು ಅವೇನ ಹಿಂಸೆ ಇಜ್ಜಾವಂದ ಮಲ್ತಿನಂಚಿನ ಕ್ರಮಲ ಕೆಲವು ಕಡೆ ಇಟ್ಟು ನಂಗೆ ತೋಜಿದ್ ಬರ್ಪುನ ಇತ್ತೆ ಸಾಂಕೇತಿಕವಾದ ರೈತರೊಡಂಜಿ ಪ್ರಶ್ನೆ ಬೇದೆ ನೆಂತೂಕ ಪುರುಷೋತ್ತಮ ರೈಕುಲ್ ಸೋಲ್ಮೇಲ್ ಪನ್ನೊಂದುಲೇರು ಆಸ್ಟಿನ್ ಸಂತೋಷ್ ಬ್ಯಾರಿನರ್ದು ತೂವೊಂದುಲೇರು ದೀಪಕ್ ಎಸ್ ಕೋಟೆ ಅನ್ರಿ ಸೋಲ್ಮೇಲು ನಮ್ಮ ಮಾಗಣೆಡು ರಡ್ಡು ಮೂಜಿ ಮಾರಿಗುಡಿಲು ಮಾತಾ ಉಲ್ಲ ಇಂಚ ದಯ್ಯವಲ್ಯಲು ಬೇತೆ ದಾಯೆ ಬೇತೆ ಬೇತೆ ದಾಯೆ ಬಂದ ತೆರಿಪಾವುಲೆ ಬಹುಶಃ ಕಾಪುದ ಬಗ್ಗೆ ಪನ್ನೊಂದುಲೇರ ಕಾಪುದಲ್ಲ ಸುರತ್ ಕಲ್ದಲ್ಲ ಸುರುಟಿತ್ತೀನಿ ಒಂಜಿ ಮಾರಿಗುಡಿ ಐದು ಬೊಕ್ಕ ಮೂಜಾಯಿನಿ ಅವು ಐಟೇ ಅಕಲೆ ಉಲ ಹಿಡ್ದು ಕ್ಲಾಶ್ ಬರ್ತದ ಇತ್ತೆ ನಮ್ಮ ದೇವಸ್ಥಾನ ಲಾಪುಜ ಅಂಚೆನೆ ಸಂಘ ಸಂಸ್ಥೆ ಲಾಪುಜ ಅಂಚೆನೆ ಆಪಿನಿ ಒಂದು ಬಸಪ್ಪ ನಾಯಕೆ ಮಲ್ಪುಣಾಯಿ ಕೆಳದಿದ ಒಂದು ಸಾಮಂತಾರಸ ಕಾಪುನು ಆಳೊಂದಿತ್ತೆ ಆ ಜವಾಬ್ದಾರಿ ಶಿವಪ್ಪ ನಾಯಕನ ಗೊತ್ತಿನಂಚಿನ ಜವಾಬ್ದಾರಿ ಬಸಪ್ಪ ನಾಯಕ ಸಾಮಂತೆ ಆಯೆ ಮಲ್ಲಾರಡು ಕೋಟೆ ಕಡದು ಅಂದು ಮಲ್ಲಾರಡು ಕೋಟೆ ಕಡದು ಕೋಟೆ ಮಾರಿನ ಆರಾಧನೆ ಮಾಡ್ತೊಂದಿತ್ತೆ ಆ ಕೋಟೆ ಮಾರಿನ ಆರಾಧನೆ ಮಲ್ಪುನೇರ್ದು ಬೊಕ್ಕ ದಾದ ಅನ್ಕೊಂಡಾಗ ಅಲ್ತರ್ದು ಒಂಜಿ ತಾರ ಇದಕ್ಕೇರಿಗೆ ಮಾಯಿರಿಗೆ ಒಂಜಿ ಜಾಗ ಬೋಡು ಅವು ಪಲ್ಲಿ ಪಡ್ಪುಡು ಬತ್ತು ಬೂರುಂಡು ಅಲ್ಪ ಸುರೂತ ಪರಮಾರಿಗುಡಿನ ಕಟ್ಟಿಯರು ಆ ಪರಮಾರಿಗುಡಿ ಕಟ್ಟದು ಕಾರಣಾಂತರ ಅಡವುಗು ಪೋಡು ಆ ಮಾರಿಗುಡಿ ಆಯ್ತು ಜವಾಬ್ದಾರಿ ಬೇತೆ ವರ್ಗದ ಕಲೆಗೆ ತಿಕ್ಕೊಂಡು ಅಪ್ಪಗ ಮುಳ್ಪೊಡ್ದು ಜತ್ತು ಪೋಯಿನಗಳು ಇಂಚಿನ ಮಲ್ತೇರು ಬಂಡಾರ ನಂಗೆ ಒಂಜಿ ಬೇತೆ ಮಾರಿಗುಡಿ ಪೋಡು ಬಂದು ಹೊಸ ಮಾರಿಗುಡಿ ಮಲ್ತೇರು ಹೊಸ ಮಾರಿಗುಡಿ ಹೊಸ ಮಾರಿಗುಡಿ ಇತ್ತು ಭಾರಿ ಶೋಕದ ರಿನೋವೇಷನ್ ಒಂದುಂಡು ಪ್ರಾಯಶಃ ಅಂಚಿನ ಮಾರಿಗುಡಿ ಒಲ್ಪಲ್ಲ ನಂಗೆ ತೋಜರೆ ತಿಕ್ಕಂದು ಇತ್ತದ ಮಟ್ಟಿಗೆ ತೋಜರೆ ತಿಕ್ಕಂದು ಕೋಟ್ಯಾಂತರ ರೂಪಾಯಿ ಖರ್ಚು ಮಲ್ತದ ಸ್ವರ್ಣ ಗದ್ದುಗೆ ಮಲ್ಪುನಂಚಿನ ಆಲೋಚನೆ ಎಲ್ಲ ಉಳ್ಳೇರು ಒಂದು ತೂಪುನ ಅಂಚಿನ ನನ್ನ ಒಂದು ಕೆಲಸ ಭಾರಿ ಬರಲ್ಲ ಒಂದು ಸಮಯ ಬೋಡಾವು ನಡು ಮಾರಿಗುಡಿ ಅತ್ತೆ ನಡು ಮಾರಿಗುಡಿ ಅವೇನು ಐದು ಬಕ್ಕ ಅವಳು ಒಂಜಿ ವಿವಾದ ಶುರುವಾದ ಒಂದು ವಿವಾದ ಶುರುವಾದ ಐಟು ಒರಿ ಇದಾಯ್ಪೋಯ್ ಪಿರಾಯ್ಪೋದ ಆರು ಮೂಜಿನೇ ಮಾರಿಗುಡಿ ಮಲ್ತೆ ಮೊಗಲ್ನ ಕ್ಷೇತ್ರ ಕಾರ್ಯ ಮಲ್ತದ್ದು ತೂನಗ ಮಲ್ಲಾರಕೋಟೆಡು ರಡ್ಡು ಬಿದಾಯ್ದು ಕೂಡ ರಡ್ಡು ಒಟ್ಟಿಗೆ 7 ಮಾರಿಗುಡಿ ಕಾಪುದ ಒಂದೆಟ್ಟೆ ಉಂಡು ಒಂದು ಪಂಡ್ ಈ ಒಂದಿನ ಕ್ಷೇತ್ರ ಕಾರ್ಯ ಮಲ್ದಿನ ಪಂಡ್ತೇವೆ ಮತ್ತೆ ಇತ್ತ ನಂಗೆ ವಿಶೇಷವಾದ ತೋಜಿ ಬರ್ಪು ಒಂಜಿ ಮೂಜಿ ಮಾರಿಗುಡಿ ಪೇಟೆಡು ಮಲ್ಲಾರು ಕೋಟೆಡು ಒಂಜಿ ಮಾರಿಗುಡಿ ಅವು ದೇಪನ ದುಮ್ಮು ಕೋಟೆ ಕಾಪರೆಗೆ ಕೋಟೆಗೆ ರಕ್ಷಣೆಗೋಸ್ಕರ ಒಂಜಿ ದೇವತೆನ ಪ್ರತಿಷ್ಠೆ ಮಾಡ್ತಾರೆ ಐಟ್ ಇರೆಗ್ ಸುರೂಟು ತಿಕ್ಕನವು ಮಾರಿ ಕೋಟೆ ಕಾಪುನ ಮಾರಿ ಕೋಟೆದ ಮಾರಿ ಹಿಂದೆ ಪನ್ಪುನಾಯಿ ಮಲ್ಲಾರ್ದಲ್ಲ ಬಸಪ್ಪ ನಾಯಕನ ಕೋಟೆದ ಮಾರಿ ಐಡ್ದು ಬೊಕ್ಕ ಇರೆಗ್ ತಿಕ್ಕುನವು ಭೈರವೇ ಭೈರವನ್ನ ಕೋಟೆ ಕಾಪರೆಗೆ ಮಾಡ್ತದೆ ಹನುಮಂತನ ಕೋಟೆ ಕಾಪರೆಗೆ ಮಾಡ್ತದೆ ಅಂಚ ಕೋಟೆಗೆ ರಕ್ಷಣೆಗೋಸ್ಕರ ಈ ಮಾರಿನ ನಂಬೊಂದಿತ್ತೇವೆ ಇತ್ತೆ ಕಾಪುದ ಕೋಟೆ ಮಾರಿ ಹಿಡಿದು ಶುರುವಾಯಿ ನಾವು ಇತ್ತೆ ಸುರತ್ಕಲ್ ದಂಡು ಮಾರಿ ದಂಡು ತುಳುನಾಡು ಇತ್ತಿನಂಚಿನ ಪ್ರತಿಯೊಂಜಿ ಮಾರಿ ಆರಾಧನದ ಪದ್ಧತಿ ನಮ್ಮ ಊರ್ದ ಮಾರಿದೇರ್ನ ಒಂಜಿ ಬುಡ್ದುಣ್ಣ ಮಾರಿಗುಡಿತ ಈ ಕಾನ್ಸೆಪ್ಟ್ ಅಂತ ಪಂಡ್ಪೇರತ್ತೆ ಮಾರಿಗುಡಿತ ವಿಚಾರ ಬತ್ತಿನಿ ಕೆಳದಿ ನಾಯಕರನ್ನ ಕಾಡು ಅಕುಲು ದಂಡದ ಎದುರುಡು ಈ ಉಚ್ಚಂಗಿನ ದೆರ್ತೊಂದು ಪತ್ತೊಂದು ಬರೋಂದಿತ್ತಾರತ್ತೆ ಅನ್ಪಣ್ಣೆ ಕಡೆ ದಂಡು ಮಾರಿ ಅವೇನಕ್ಕೆ ಅಂತದ್ದು ಒಂಜಿ ಕಡೆ ದೀವೊಂದಿತ್ತರು ದೀದು ಇರ್ನ ಪೊಂಗಾರದ ಉರುತ್ತ ಒಂಜಿ ಉರು ಮಲ್ಪು ಬೊಂಬೆ ಬೊಂಬೆ ಮಲ್ಪು ಬೊಂಬೆಗೆ ಕುಂಟುತ್ತಾದು ಆ ಪಣ್ಣು ದೇವತದ ಲೆಕ್ಕ ಮಲ್ತದ ಅವೇನು ತುಂಬೊಂದು ಪೋದು ಇಂಚ ಅಗಲ್ನ ಒಂದೇನು ಸಂ ವಿಸ್ತಾರ ಮಲ್ತೊಂದಿತ್ತಾರೆ ಅಗಲ್ನ ರಾಜ್ಯ ವಿಸ್ತಾರ ಮಲ್ತೊಂದು ಪೋನಾಗ ಆಂಡ ಒಂಜಿ ಪದ್ಧತಿ ಇಂಚಿನ ಉಂಡು ಬಂದಾಗ ಈ ಮಾರಿನ ರಾತ್ರಿ ಪುಲ್ಯ ಮುಟ್ಟ ದೀನಂದಾಂಡ ಅಲ್ಲೇ ಬಲಿ ಕೊರಡು ಆನಿ ಬೈಯಡು ಬಲಿ ಕೊರ್ದು ಅವೇನು ಮನದಾನೆ ಅವೇನು ತುಂಡು ಮಲ್ತ ದಕ್ವೇರಿ ನಿಖಲ ಅವೇ ಪ್ರಕ್ರಿಯೆ ಮಾರಿಗುಡಿಟ್ಟು ಸುರತ್ಕಲ್ಡ್ ಅವೇನು ಮೆರವಣಿಗೆ ಹಿಡ್ಕೊಳೋದು ಅಲ್ಪ ಕಡಲು ಪಾಡುನ ಅಂಚಿನ ಕ್ರಮ ನೀರು ಪಾಡಿನ ಕ್ರಮ ನೀರು ಒಂದು ತುಂಡು ಮಲ್ತದ ಅಲ್ಪ ಒಂಜಿ ಗುವೇಲುಂಡು ಅವು ಐಕ್ ಪಾಡುವೇರು ಐಟ್ ಪ್ರಧಾನವಾದ ಇರು ಮಾರಿಗುಡಿಗೆ ಪೋಯಡ ಇರು ಚೀಟಿ ಬರೆಪವನ ಪೂಜೆದ ಪುದರ್ ಗದ್ದಿಗೆ ಪೂಜೆ ದೇವಣ್ಣ ಆ ಗದ್ದಿಗೆಗೆ ಪೂಜೆ ಅದೇ ಅಲ್ಲಿ ಅಲ್ಲಿ ಕುಲ್ದಿನ ಗದ್ದಿಗೆಗೆ ಪೂಜೆ ಅವ್ಯಕ್ತವಾದಿತ್ತಿನ ಶಕ್ತಿ ಆ ಪೀಠ ಐಕೆ ಪೂಜೆ ಮಲ್ಪುನ ಗದ್ದುಗೆ ಪೂಜೆ ಅಂತ ಅಪರೂಪದ ಒಂಜಿ ಲೆಪ್ಪುಂಡು. ಹಲೋ ಹಲೋ ಸೂರ್ಯಪ್ರಸಾದ್ ಬಂಟ್ವಾಳ. ಪಲ್ಲೆಣ್ಣ ಪಲ್ಲೆ ಆಟಿದ ಮಾರಿ ಕೆಳದಿದ ಶಿವಪ್ಪ ನಾಯ್ಕರ್ನ ಇತಿಹಾಸಡು ಆರ್ ಪಲ್ನಕ್ಕನೆ ನಮ್ಮ ಡಾಕ್ಟರ್ ಪಲ್ನಕ್ಕನೆ ಅಲ್ಪಡ್ದು ನಮ್ಮ ತಿಟ್ಟು ಇಂಚಿಗೆ ಮುಟ್ಟಲ್ಲ ಈ ಮಾರಿನ ಕಾನ್ಸೆಪ್ಟ್ ಬೈದಿನ ಐದು ಬಕ್ಕ ಅಂತ ತೋಜುಂಡು. ನಮ್ಮ ಕಾಸರಗೋಡು ಅಲ್ಪ ಬೇಕಲ ಕೋಟೆ ಇಕ್ಕೇರಿ ಮನೆತನದ ಅರಸೇರಿನ ಬೇಕಲ ಕೋಟೆ ಉಂಟು ಏನು ಮಾತ್ರ ತೂನಕ ದಯಪಂಡ ಅವು ಮುಲ್ಪ ತುಂಬುದು ಆಕ್ಚುಲಿ ಮುಲ್ಪ ಇತ್ತಿನಿಂದ ಹತ್ತಂತ ತೋಜುಂಡು ಜತ್ತನ್ನು ಬತ್ತಿನ ಮಾರಿ ಕಂಬ ಸುತ್ತಮುತ್ತ ಅಲ್ಪ ಅಲ್ಪ ಗಡುಟು ಸ್ವರ ಅರ್ಥ ಅರ್ಥವಾದ ಜನ mobile range range ಸಮಸ್ಯೆ ಅಣ್ಣ ಅಂದ ಸರಿ ಏನೊಂದು ಜನ ಕೊಡರವಲ್ಲೇ ರೇಂಜ್ ಅಲ್ಪ. ಹಲೋ ಸರಿ ಹಲೋ ಕಟ್ಟಾಣ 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 ಅಂಚಾದಿದನ್ನ ಕೊಡಂಜಾರಿನ ಪಲ್ಲೆ ಕಂಡು ಗಡುಟು ದೀಪಿನಿಂದ ಮಾರಿದ ಈ ಮಾರಿ ಗುಡಿ ಮಾರಿ ಒಂದು ಪುರ ಉಂಡತ್ತೆ ಅವು ಕೆಳದ ನಾಯಕರ ಬೊಕ್ಕ ಬತ್ತೀನಿ ಆಯ್ತಾ ಅರ್ಥ ಅವೇ ಅಂತಿಮ ಅಂತ ಇದು ದುಂಬುಲ ನಮ್ಮವರು ಮಾರಿ ಆ ಕೆಲವರ ಪ್ರಶ್ನೆ ಪುನ್ ಮಾರಿ ಬಂಡ ಒಂಜಿಲ ಕೊಡು ದೇವಿ ಅನ್ಪ ಕೊಡೊಂಜಿ ಬಾರಿ ಆ ಹಾಳು ಸಂಗತಿ ಲೆಕ್ಕ ನಮ್ಮ ಪನ್ ವಾ ಮಾರಿ ಅಂದ್ ಪನ್ನಗ ಉಗ್ರ ಸ್ವರೂಪ ಉಗ್ರ ಏರೆಗೆ ಪೋಡಿಗೆ ಪೋಡು ಬಂದಾಗ ಅನ್ಯಾಯ ಮಲ್ಪನಗಳಿಗೆ ಅಲ್ಲ ಪೋಡಿಗೆ ಪೋಡ ಮತ್ತೆ ಸಪ್ತಶತಿ ಬಂದಾಗ ಮಹಾಕಾಳಿ ಮಹಾಲಕ್ಷ್ಮಿ ಮಹಾಸರಸ್ವತಿ ಎಂದು ಮಾಡ್ತೇವೆ. ಬೇತ ಬೇತ ಅಂಚಿನ ಪ್ರತ್ಯಂಗಿರ ಒಂಜಿ ದೇವತೆ ಅವಲ ದೇವಿನ ಸ್ವರೂಪ ಚಿನ್ನಮಸ್ತ ಉಂಡು ಬಗಲಾಮುಖಿ ಉಂಡು ಉತ್ತರ ಭಾರತದ ಬೇತ ಬೇತನ ಮುಂದ ಬಲಿ ದೆತ್ತೊಂದಂಚಿನ ಕೆಲವು ಉಗ್ರ ಶಕ್ತಿಲು ಉಲ್ಲೇರು. ಆ ಉಗ್ರ ಆರಾಧನೆಲ್ಲ ಇತ್ತು. ಉದಾಹರಣೆಗೆ ಒಂಜಿ ಕೈಟ್ ದೇವಿನ ಪಾನಪಾತ್ರ ಇದು ಕಲ್ಕತ್ತಾ ಪೋಣುಂದಾಂಡ ಕಲ್ಕತ್ತಾ ದೇವಸ್ಥಾನಡು ಒಂಜಿ ಕಾಲಡು ನಮ್ಮ ಗಂಗಾಸರನೆ ತೀರ್ಥ ರೂಪ ಅಂಚ ಅನುಪೋದ ಒಂಜಿ 1980 ಪೋಯಿನೆ ಅನ್ನ ಅಪಗ ಮೂಲ ಸ್ವರೂಪ ಇತ್ತು ಇತ್ತ ಇಂಚಿನ ಬದಲಾದ ಗೊತ್ತಾದ್ವಿ ಗೊತ್ತಿಜಿ ಅವಳು ಮಹಾಕಾಳಿನ ಉಪಾಸನೆ ಮಲ್ಪುನಂಚಿನ ಪದ್ಧತಿ ತಾಂತ್ರಿಕೆರಡ ಇನಿಕಲ ಇನಿಕಲ ಉಂಡು. ಅಂಡ ಅಲ್ಪ ಕೆಲವು ತಪ್ಪು ಕಲ್ಪನೆಗಳು ಸರಿಯಾದ ಇತ್ತಿನ ಮಾಹಿತಿ ಇಜ್ಜಾಂದ ನರಬಲಿ ಕೊರ್ಪಿನಿ ಜೋಕ್ಲಿನ್ ಕೆರ್ಪುನು ಇಂಚಿನ ಪುರ ನಡಪುನ ಹಿಡ್ದವರ ಅವು ಒಂತ ಜನಕ್ಲು ಹಿಡ್ದು ದೂರಡು ಒಂಚ ಗೌಪ್ಯ ರೀತಿ ನಡಪುನ ಅಂಚಿನ ತೂಪ ನಮ್ಮ ಮಾರಿ ಅಂಚತ್ ಸೌಮ್ಯ ಒಂಜಿ ಕೋರಿ ನಮ್ಮ ಒಂಜಿ ವರ್ಷ ಕಡ್ಪುನ ಒಂಜಿ ಬುಡ್ಡು ನಮ್ಮ ಪನ್ನಾಗ ಒಂಜಿ ಸೀಕು ಬತ್ತನ ಮಾರಿ ಸಂಕಟ ಬತ್ತನ ಮಾರಿ ಸೀಕು ಬತ್ತ ಮಾರಿ ಸೀಕು ಮಾರಿ ಸಂಕಟಗೋಸ್ಕರನೇ ಆ ಮುಂದೇನು ಬಬ್ಬುನ ಬಬ್ಬುನ ಕತೆ ಬರ್ಪುನ ಇರ ಆಯ್ ಬಬ್ಬರೇನ ಕಾರು ಕಡ್ಪುನಗಲ ಮಾರಿ ತೂಟೆ ಪತ್ತ ಮಾರಿ ತೂಟೆ ಪತ್ತ ಅದು ಕುಪುಲು ಕಣ್ಣು ಮಲ್ತೆ ಕರಡಿ ನಲಿಕೆ ನಲಿತೆ ಬಲತ್ತ ಕೈಟು ಬಾಲ ಬತ್ತದು ದತ್ತ ಕೈಟು ಅಡ್ಡೆನ ಪಡ್ತದು ದಪ್ಪುಮೆ ಕಾರು ಬಂದಾಗ ದೆತ್ತು ಜೇನ ಕಾರು ಕಟ್ತೆ ಎಂದು ಬಂದು ಅವು ಕರಡಿ ನಲಿಕೆನಾ ಗರಡಿ ನಲಿಕೆನಾ ಕರಡಿ ನಲಿಕೆ ಕರಡಿ ನಲಿಕೆ. ಹಲೋ ಹಲೋ ನಮಸ್ತೆ. ನಮಸ್ಕಾರ ಪಲ್ಲೆ ಮುಜ್ಜನಕಲ. ನಮಸ್ಕಾರ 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 ನಮಸ್ಕಾರ. ಮಾರಿ ಅಂದ ಅವೇ ಮಾರಿ ಬಂಡ ದುಂಬೊಂಜಿ ನಮ್ಮ ಊರುಡು ಮಾರಿ ಮಾರಿ ಪೂಜೆ ಮಲ್ತೊಂದಿತ್ತೇರು ಮಾರಿ ರಕ್ಕವನೊಂದು ಪ್ರತಿ ಊರುಡ್ಲ ಉಂಡು ಎಂಕಲ ಮಾಮಂಜಿ ರುಡ್ಲ ಉಂಡು ಬೊಕ್ಕೊಂಜಿ ಎಂಕಲ ಅಜ್ಜಿಲ್ಲಾಡು ಪೆರ್ಲಾಡು ಒಂದು ಖಾತೆ ಹೇಳ್ಬೋದು ಆಟಿ ಬರ್ಪಿನ ಸಂಕ್ರಾಂತಿ ಉಂಡತೆ ಆನಿ ಒಂಜಿ ಮಾರಿಗ್ ಕೋರಿಗಾಡ್ಪವನೊಂದುಂಡು ಆ ಊರ್ ದಾಕಲ್ ಪೂರ ಸೇರ್ದು ಒಂಜಿ ಅಶ್ವಥ ಕಟ್ಟೆದ ಅಶ್ವತ್ಥ ಕಟ್ಟೆ ಹಲೋ ಕೋರಿಗಾಡ್ಪನೆ ಕೋರಿ ಕೋರಿಗಾಡ್ಪುನು ಹಾ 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 ಮಾತ ಊರ್ ದಾಕಲ್ ಸೇರ್ದುಂಡತೆ ಕೋರಿಗಾಡ್ಪುನ ಒಂಜಿ ಸುಂಕದ ಒಂಜಿ ಕಟ್ಟೆ ಇನಿಕಲ ಉಂಡು ಅವೇ ಅಶ್ವತ್ಥ ಕಟ್ಟೆ ಅಂದೆ ಅಶ್ವತ್ಥ ಕಟ್ಟೆನೆ ಅತ್ತ ಅಶ್ವತ್ಥ ಕಟ್ಟೆಡ್ ಕೋರಿ ಕಟ್ಪುಜೇರು ಅಲ್ಪ ಕೈ ಮುಗ್ಗುವೇರು ಎಂಚನೆ ಗೊತ್ತುಂಡೆ ಐತು ದೀಪಾಪುರ ಇದಾಯ್ತ ಎದುರು ಒಂಚೂರು ದುಂಬಾಗ್ತದೆ ಐತ ಎದುರಿಡ್ದು ಪ್ರಾರ್ಥನೆ ಮಲ್ತದು ಐದು ಬೊಕ್ಕ ಎಂಕಲ್ತ ಪಾವಂಜೆಡ್ಲ ಉಂಡು ಮಾರಿದೇರ್ನಾಗ ಅಂಚಿ ತುದೆ ಬರಿತ ಅಂಚಿಬೋದು ಗಡು ಪಾಡ್ಡು ಕಟ್ಪುವೇರು ಗಡು ಗಡು ಸುದೆ ಬರಿ ಇಜ್ಜತೆ ಅಂದ ಒಂಚೂರು ಇಕಾರ ಉಂಡತೆ ಅವೇ ಅವೇ ಅಶ್ವತ್ಥ ಕಟ್ಟೆಡು ಕೋರಿ ಕಟ್ಪುಜೇರು ಅಲ್ಪ ಕೈ ಮುಗ್ಗುವೇರು ದೀಪಲ ಬೊಂಡ ಪೇರು ಮತ್ತ ದೀದು ಅವು ಪೂರ ದೀದುಂಡತೆ ನಮಕ್ ಒಂಚೂರು ಇಕಾರ ಕಡ್ಪುನು ಎಂಕ್ಲೆಗ ಆ ಕೋರಿದ ಆನೆ ಒಂಜಿ ಪೋಪಿನನೆ ವಿಶೇಷ ಒಂಜಿ ಕೋರಿ ಅಂಡಲ ಉಂಡತೆ ಆ ಜಿಲ್ಲಡೆ ಪೋಪಿನನೆ ಒಂಜಿ ಸಂತೋಷ ಬೇತೆ ಬೆದ್ರ ಕೋರಿ ಕಡ್ಪವನೊಂದು ಮಾರಿಗೆ ಎಂಕಲ್ನ ಊರುಡು ಉಂಡು ವರ್ಷಗರ ಮಾರಿ ಲಕ್ಕವನೊಂದು ಮಾರಿ ದೇರುನಂಡೆ ಮಾರಿ ಗಿಡವನು ಮಾರಿ ದೇರುನು ಅಂದ ಅವೇ ಮಾರಿ ಗಿಡವನು ಗಡು ಜಪ್ಪುನು ಗೊತ್ತನೆ ಕೋರ್ದಬ್ಬುನ ಕೋಲ ಅಂಡ ಐತ ನೆತ್ತಿಲ ಮಲ್ಪುಯಿರು ಬೊಂಬೆ ಕೊನಪಿನ ಕ್ರಮ ಅಂದ ಅಂದ ಅಂದ್ ಮಾಂದು ಬೊಂಬೆ ದೀದು ಬಯ್ಯನಗ ಮಾರಿ ಪೂಜೆ ದುಂಬ ಆಪಿನಿ ಕೋರ್ದಬ್ಬುನ ಕೋಲೋರ್ದು ದುಂಬ ಅವು ಆಪಿನಿ ಬೊಕ್ಕ ಮಾರಿ ಪೂಜೆ ಆಪಿನಿ ಕೋರ್ದಬ್ಬುನ ಕೋಲದ ಮಾರಿಡು ಬೊಂಬೆ ದಿವರೆಚ್ಚಿ ಅವು ಮಾರಿ ಪೂಜೆದ ಮಾರಿ ಗುಡಿತ ಮಾರಿಡು ಮಾತ್ರ ಬೊಂಬೆ ದಿವರೆ ಮಾರಿ ಲಕ್ಕವರೆ ಅವನು ಮಾರಿ ದೇರು ಮಾರಿ ಬಬ್ಬುಗೊಂಜಿ ಮಾರಿನ ಒಂಜಿ ವರ ಉಂಡು ವರ ದೇಪನ್ನಗ ಮುಡಿ ಬಿತ್ತು ಅಗಲು ಪಣ್ಪೇರು ನಮ್ಮ ಇತ್ತೆ ಕೋರ ಕೋಟ್ಲೆ ನೇಲ್ ಸಂಕಡ ಒಂದು ಮತ ಇರು plague small pox ಮತ್ತೆ ಬರೊಂದಿತ್ತು ತುಂಬ ಐಕ್ ಪುರ ಅಕಲನೆ ಒಂಜಿ ಪುದರ್ ಇತ್ತೆ ಕೋರ ಕೋಟ್ಲೆ ನೇಲ್ ಸಂಕಡ ಐದು ಬಕ್ಕ ಮೇಟ್ ಬೂರ್ನು ಮೇಟ್ ಬೂರ್ನು ಒಂದು ಮಾತ ವೈರಲ್ ವೈರಸ್ ಅಂಚಿನ ಬರ್ಪುನಂಚ ಕಾದು ಕೋರ್ದಬ್ನೆಟ್ ಅಂಚೆ ಹಾಕೊಂಡು ಮಾರಿ ಮಜ್ಜಿನ ಮೈಲ ಕಜ್ಜಿ ಕೋರ ಕೋಟ್ಲೆ ಬಾಪು ಬಂದಂಗಳ ಮಂಡೆ ಬಾಪು ರಾಗಿ ರಾವಣೆ ಸನ್ನಿತ ಸರಚಾರ ಅಂಚ ಅವೇನು ಬತ್ತನಿಂದ ಯಾನ ಬಿತ್ತಿನ ಈ ಮಾಜಾವರೆಗೆ ಅప్పుడు ಅಂಡ ಈ ಬಿತ್ತಿನ ಎಂಕಲ ಮಾಜಾರ ಆ ಒಂದು ಲೆಕ್ಕ ಒಂಜಿ ವರ ಕೊರ್ಪುಣಂಚಿನ ಒಂಜಿ ಬರ್ಪುಣು ಪಾಡ್ದೆ ನೋಡಿ ಬರ್. ಹಲೋ ನಮಸ್ತೆ. ನಮ್ಮ ಡಾಕ್ಟರ್ ಪಲ್ನಕ್ಕನೆ ಕೆಳದಿ ಅರಸೇರು ಶಿವೋಪನಾಯ್ಕೇರ್ ನೋಡ್ಲರತೆ ಶಿವಮೊಗ್ಗ ನಮ್ಮ ತೀರ್ಥಹಳ್ಳಿದಲ್ಪ ಆ ಕೋಟೆಡು ಅವು ಇತಿಹಾಸದ ಪ್ರಕಾರ ಅಲ್ಪರ್ದ ಬತ್ತಿನಂಚಿನ ಈ ಮಾರಿ ಕಾನ್ಸೆಪ್ಟ್ ಪಂಪಿನ ಅವು ಅಲ್ಪರ್ದ ಅಲ್ಪ ಸುತ್ತಮುತ್ತ ಮಾರಿಕಾಂಬ ದೇವಸ್ಥಾನ ಉಪ್ಪುಂಡು ಬಕ ಅಲ್ಪ ಅವರು ಇತಿಹಾಸ ಅಲ್ಪ ಅವೇ ನಮ್ಮ ಆ ನೇಟೆ ಬಂದಾಗ ಶಿವಮೊಗ್ಗ ಉಡುಪಿ ಇಂಚಾದ ಬಂದಾಗ ಅಲ್ಪ ಮಾರಿದ ಕಾನ್ಸೆಪ್ಟ್ ಬರ್ತದೆ. ಪನ್ನ ಇಕ್ಕೇರಿ ಅರಸೇರು ಶಿವಪನಾಯ್ಕೇರಿ ಮಾತ್ರ ಮುಲ್ಪಲ ಆಡಳಿತ ಮಂತಿನಂಚಿನ ಇತಿಹಾಸನೂ ಇಲ್ಲ. ಅಪಗ ಅಕಲ್ನ ಮುಖಾಂತರ ಬತ್ತಿನ ದೈವ ಅಲ್ಪ ಹೌದಾದಾಪುಂಡು ನಮ್ಮ ಮುಲ್ಪ ಬಂದಾಗ ನಮ್ಮ ಘಾಟಿ ಗಡುಟು ಆ ಮಾರಿನ ಮೂರ್ತಿ ಅವ್ರು ತಿಕ್ಕೊಂಡು ನಂಗೆ ಅಲ್ಪ ಅಲ್ಪ ಆಕಳು ಒಂಜಿ ಗಡು ಆಯ್ಬೇಕ ನೆಕ್ಸ್ಟ್ ನಾನೊಂಜಿ ಗಡು ಹೋಯ್ತು ಒಬ್ಬ ಇಂಚಿನ ಉಂಟು ಆರ್ಪನ ಗದ್ದೆ ಗದ್ದಿಗೆ ಪೂಜೆ ಗದ್ದಿಗೆ ಪೂಜೆ ಇಂಚಿನ ಉಂಟು. ಅವೇ ನಮ್ಮದಾದ ಹಾಕೊಂಡು ಪಂಡ ನಮ್ಮ ನಿಜಣ್ಣ ಕೂಡ ಅಂಚೆನಾಡು ಕೂಡ ಅಂಚೆನಾಡು ಕೇನೊಂದು ನಿಜಣ್ಣ. ಸರಿ ಇತ್ತೆ ಎಂಕ್ ಕಾಪುದ ಮಾರಿಗುಡಿ ಇಂದು ಪನ್ನಾಗ ಇಲ್ಲಡು ಕೋರ ಜೋಕ್ಲಿಗೆ ಕೋರ ಬತ್ತಡು ಕೋರ ಬೂರ್ಡು ಮೇಟು ಬೂರ್ಡು ಆ ಮೇಟು ಬೂರ್ನ ಪೊರ್ತುಗು ಕೈ ಮುಗಿದು ಅಮ್ಮೇರ್ ದಾದ ಪನ್ಪೇರ್ ಪನ್ನಾಗ ಆ ಕಾಪುಗು ಆಹಾ ಕೋರಿ ಹತ್ತು ಕುರಿ ಆ ಕಾಪುದ ಅಂದ್ ಕಾಪುಗು ಮಾರಿಯಮ್ಮಗು ಕುರಿ ಕಡ್ಪಾವೆ ಪಣದು ಪರಕೆ ಪನ್ಪಿನಿ ಅಂಚ ಒಂಜಿ ಸಾಧಾರಣ ಆ ಎಂಕ್ ಗೊತ್ತುತ್ತಿಲೆಕ್ಕ ಒಂಜಿ ನಲೈನ್ ಸರ್ತಿ ಅವಳು ಕುರಿ ದೆತ್ತೊಂದು ಪುಂಡುಡ್ದು ಕುರಿ ದೆತ್ತೊಂದು ಆ ಕಟ್ತದು ಅವೇನು ಕುರಿನ ತುಂಬೊಂದು ಬರ್ಪಿನಿ ಐದು ಬೊಕ್ಕ ಕಡ್ಪುನು ಅಪಗ ನಾ ಕಟ್ತಿನ ನಾಲಣೆ ಕೊರ್ರೆ ಆ ಕಟ್ತದು ಆ ಮಂಡ್ಯ ಕಲೆಗೆ ಐದು ಬೊಕ್ಕ ಅವಿನ ಪುಡಾಯ್ಡು ಪಾಡ್ದು ಶಂಕರ್ ವಿಠಲ್ ಬಸ್ಡ್ ಮಿತ್ತು ಟಾಪುಡು ಪಾಡ್ದು ಪತ್ತೊಂದು ಬತ್ತದು ಮೂಲು ಪಾವಂಜೇಡ್ದು ಇಲ್ಲ ಮೀಟ ತುಂಬೊಂದು ಬತ್ತದು ಐದು ಬೊಕ್ಕ ಚರ್ಮ ಜಾರಾದು ಮಾಸ ಮಲ್ದಿನ ಪುಂಡೆಂಕ್ ಅವು ಎಂಚಿನ ಒಂಜಿ ಗೌಜಿಯಿಂದ ಪನ್ನಾಗ ಆ ಪೊರ್ಲುದ ಕಪ್ಪುದ ಕುರಿ ದೆತ್ತೊಂದಿನವರ ಯಾನು ಜೋಕುಲು ಪುನಗ ಕುರಿ ದೆತ್ತೊಂದು ಅವೇನು ಪತ್ತೊಂದು ಬರ್ರೆ ಪುಗೇಲ್ಡು ದೀವೊಂದು ಬರ್ರೆ ಯಾನು ಅವು ಮೇಯ್ಕ್ ಪಡಿಕೆ ಮೈಪುನು ಐಕ್ ಮಾಲೆ ಪಾಡ್ದು ಪೂತ್ತ ಮಾಲೆ ಗೊಂಡೆ ಪೂತ್ತ ಮಾಲೆ ಅಲ್ಪ ದೆತ್ತೊಂದು ಪಾಡುನು ಐದು ಪತ್ತೊಂದು ಬತ್ತದ ಬೊಕ್ಕ ಕಟ್ತದ ಪುಲ್ಯ ಆನಾಗ ಪತ್ತೊಂದು ಬರ್ಪಿನಿ ಆ ಗಮ್ಮತ್ತು ಆಯ್ತ ಮಾಸ ಮಾತೆರೆಗಳ ಸಂಬಂಧದ ಕಲೆ ಪೂರ ಪಟ್ಟುಂದಾನೆ ಕೈಪು ಪಟ್ಟುಂದಾನೆ ಆನೆ ಇಲ್ಲಾಡು ಬಿನ್ನೇರ್ದಾನೆ ಐತ ಪೂರ ಒಂಜಿ ಕ್ರಮನೇ ಬೇತೆ ಮುಗೊಕ್ಕನಿಕ್ ಬಲಸರೆಂಡು ಇಲ್ಲಾಡು ಮಾಸ ಆಯ್ಬೊಕ್ಕ ಕಜಿಪ ಆಯ್ಬೊಕ್ಕ ಅವೇನು ಬಲಸರೆಂಡು ಇಂಚಿನ ಪೂರ ಕ್ರಮಲೇನು ತೂಣುಂದಾಂಡ ಆ ದುಂಬುದ ಒಂಜಿ ನಮ್ಮ ತುಳುವ ಪದ್ಧತಿ ದಾದ ಒಂಜಿ ರೀತಿ ಡಾಕ್ಟ್ರ್ ಎಕಡೆ ಪಂಡಿಲೆಕ್ಕ ಮಾಯ ಮರ್ದು ಮಾಯ ಮುಂದು ಮಾಯಗೂ ಸೇರುನ ಈ ಮರ್ದು ಎಂಚಿನ ಅಂದ್ಕೇಂಡ ನಂಕ್ ಮರ್ದು ಮಲ್ತುಂಡಲ ಗುಣಾವಂದಿನಂಚಿನ ಸೀಕ ಒಂದು ನಡಪುಡು ಅತೇ ವೀಣಾ ಶೆಟ್ರು ತೊಂದುಲೇರು ಅಂಚನೆ ಕವತ್ತಾರದ ಗುರುಪ್ರಸಾದ್ ಸಾಲ್ಯಾನ್ರು ಸೊಲ್ಮೆಲ್ ಪನೊಂದುಲೇರು ರವೀಂದ್ರ ರವಿ ಅರ್ಲ ಸೊಲ್ಮೆಲ್ ಪನೊಂದುಲೇರು ನಿರೋಶ್ ಶ್ರೀಯಾನ್ ತೊಂದುಲೇರು ಒಂದು ಪುರ ನಾಗರಿಕತೆ ಮೂಲೊಡ್ದು ಬೈದಿನಂಚಿನ ಕೆಲವು ಪದ್ಧತಿಲು ಅಕ್ಲಿಗೆ ಆ ದಾದಂದ ಕೇಂಡ ದೇವಸ್ಥಾನದ ಅಂತ ಅಪ್ಪ ದೇವಸ್ಥಾನ ಇತ್ತು ಜತ್ತ ದೇವಸ್ಥಾನ ಇಜ್ಜಿ ದೇವಸ್ಥಾನ ರಥೋತ್ಸವ ಏನಿಡ್ಬೇಕು ಒಂಜಿ ಮಾರಿ ಸಮಾರ್ದಾನ ಮಾತ ದೇವಸ್ಥಾನ ಆ ಮಾರಿ ಸಮಾರ್ದಾನ ನಡಪು ಇತ್ತೆ ಇರ್ನ ಕಾಪುದ ಮಾರಿ ಪೂಜೆ ಇರು ತೂಣುಂದಾಂಡ ಮನದಾನಿ ಪೇಟೆ ಸವಾರಿ ಉಂಡು ಅವು ಪೇಟೆ ಸವಾರಿ ಎಂಚ ಬಂದಾಗ ವಿಜಯೋತ್ಸವ ಅವು ಮಾರಿ ದೇರುನ ಅವಲ ದುಮ್ನಾನಿ ಯುದ್ಧ ನಡತ್ತದ ಮನದಾನಿ ವಿಜಯೋತ್ಸವ ನಡಪು ಆನಿ ಆ ಮಾರಿ ಸಮಾರ್ದಾನೆ ನಡಪು ದೇವನಾಗ ಈ ಭೈರವಾರಸನ ಕತೆ ಕೇಳುಂದಾಂಡ ಭೈರವಾರಸ ಈ ಕಡ್ತಿಗಣ್ಣದ ಅರಸನಗಳು ದಂಡಕಾದರಿಗೆ ಬಂದಾಗ ಮೇಡ ಜನ ಪೂಜೆ ಆಗ ಆಯ ಪೋದು ಮೂಲದ ಮುಗೇರ ಪನ್ಪೆ ಇಂಕಿಂಚ ಒಂದು ಬೈ ಆಪತ್ತು ಬೈದಂಡು ಈಗಲೂ ಅಜ್ಪ ಕೇಳಿತ್ತಿನಂಚಿನ ಮೂಲದ ಮುಗೇರನಗಳು ಬರ್ತದ ಇಂಕ ದಂಡಕಾದ ಕೊರಡು ಅಕುಲು ಬಾರಿ ಬಿರ್ಸೇರು ಅಕುಲು ಬತ್ತದ ದಂಡ ಕಾದೋಡು ಕಾದದ್ದು ಕೊರಪ ಎಂಕುಲು ಅಂಡ ಎಂಕಲೆಗೆ ಬೋಡಾಪಿನಂಚಿನ ಎಲ್ಲ ಇಲ್ಲಿ ಬದುಕಿನ ಮಲ್ತದ್ದು ಕೊರ್ಪರ ಇದಕ್ಕೆ ಆ ಒಂದು ಪಣ್ಣೆ ಆ ಒಂದು ಪಣ್ಣೆ ಪಕ್ಕ ದಂಡ ಕಾದುವೇರು ದಂಡ ಕಾದಿನ ಅಮಸರಡು ಮಗಳು ಮಾರಿ ಸಮಾರಾಧನೆ ಮಲ್ಪೂಜೆ ಅಕ್ಲೆ ನೆನಪೇಜ್ ಮಾರಿ ಸಮಾರಾಧನೆ ಮಲ್ಪಂಡೆ ಐಟ್ ಆ ಕತೆಟ್ಟು ಬರ್ಪುಣ ಉಗುರುಡು ಊರಿಜರ ಬೆರಿಟ್ಟು ಬೆರಿಜರ ಬತ್ತದು ನೆತ್ತೆರ್ ಕಕ್ಕದು ಮೂಲ ಮುತ್ತದು ಐಟು ಒರಿ ಒರಿದು ಆ ಬಲವುಲ್ಲ ಓಡಿ ಮುಲ್ತು ಪೋದು ಎಡ್ಮೂರಿಗೆ ಪೋಯಿ ಇಂದು ಪಣ್ಪುನ ಒಂಜಿ ಕತೆ ಬರ್ಪುನು ಮೂಲ ಮೊಕಲೆಗೆ ಬೋಡತ್ತಿನ ವ್ಯವಸ್ಥೆ ಮಲ್ಪರೆಗೆ ಅರಸುಲು ಪಂಡಿಪಾತೆರನ್ನು ತತ್ತೆರು ಒಂದೆಟ್ಟು ಓದು ಆಯ ಅವಳು ಎಡ್ಮೂರುಡು ಸಾಯನ ಬೈದನ ಅವಳು ಉಂಟುದು ಐದು ಬಕ್ಕ ಈ ಕೋಟೆ ಚೆನ್ನಯ್ಯನ ಬಕ್ಕ ಮುಗೇರ್ಲನ ಕತೆ ಅಲ್ಪೊರ್ತುಡು ಮುಲ್ಪ ಆ ಮಾರಿ ಸಮಾರ್ದನದ ವಿಚಾರ ಬರ್ಪುಣ ದಂಡಕಾದಿನ ಬೊಕ್ಕ ಇದಕ್ಕೆಲ್ಲ ಮಾರಿ ಪೂಜೆದ ಮನದಾನಿ ಆ ವಿಜಯೋತ್ಸವ ಪೇಂಟೆ ಸವಾರಿ ಪನ್ಪೇರು ಪೇಟೆಡ ಮೆರವಣಿಗೆ ನಡಪು ಅವು ಪೂರ ಸಾಂಕೇತಿಕವಾದ ಪೂರಲ ನಮ್ಮ ದಂಡು ಮಾರಿನ ದುಮ್ಮದ ಅವು ಕ್ರಮ ಇತ್ತುಂಡು ಮಾರಿ ಪೂಜೆ ದುಂಬ ಒಂಜಿ ಪ್ರಸಾದ ಆಪುನು ಪ್ರಸಾದ ಆಪುನು ನೇನು ಬೊಮ್ಮೆ ಮಲ್ಪನ ಆಚಾರ್ಯಗೆ ಪ್ರಸಾದ ಆಪುನು ಪ್ರಸಾದ ಏನ್ ಬೊಕ್ಕ ಪೋದು ಮರನಾಡ್ದು ಐತ ಪೊಂಗಾರ್ದ ಇತ್ತ ಪೊಂಗಾರ್ದ ಆಜಿಂದ ಪಾಲೆದ ಬೊಲ್ ಪಾಲೆದ ಬೊಂಬೆನು ಮಾಡ್ತದೆ ಕಂತದು ಕಾಡು ದೆಂಗಾದ್ದು ಆ ಪೊರ್ತುಗಾನಾಗ ಪತ್ತೊಂದು ಬತ್ತದು ಅಲ್ಪ ಮೈದಾನ ದೀಪರು ದೀನ ಹಿಡ್ಬೇಕು ಅಲ್ತ ಪಾತ್ರಿ ಬತ್ತದು ಐಕ್ ಊರು ಸೇರಿದು ಪ್ರಸಾದ ಪಾಡ್ದು ದರ್ಶನ ಅವೇನು ಪತ್ತೊಂದು ಬಲಿಪೇರು ಈ ಕಾಪುದ ಕ್ರಮ ಯಾನ್ ತೂತಿನ ಇತ್ತೆ ಉಂದೆತ್ತ ಮಾರಿನ ಕತೆಟ್ಟಿ ಅನ್ನೆಡ್ ದುಂಬೋರ ಪಟ್ಟಾಂಗುಡಮ್ಮ ಏನು ಪಾತೆರ್ದ ನಂಕ್ ನೆಕ್ ಮಾತೆಕ್ಕಲ ಆ ನಾಗರಿಕತೆತ್ತ ಮೂಲುಡು ಆ ದೇವೇರ್ನ ಕಲ್ಪನೆ ಒಲ್ಪ ಇತ್ತು ಕೇಂಡ ನಂಕ್ ಐಟ್ ಕೆಲವು ಕತೆಕ್ಕುಲು ತಿಕ್ಕುವ ಇತ್ತೆ ಉಚ್ಚಂಗಿನ ಕತೆ ಮಾರಿನ ಕತೆಕ್ ಬನ್ನಾಗ ಆ ಒಂಜಿ ಕತೆ ಎಂಚ ತಿಕ್ಕೊಂಡು ಒಂದು ಕೇಂಡ ನಾರಾಯಣ ದೇವರಿಗೆ ಒರ್ತಿ ಮಗಲ್ ನಾರಾಯಣ ದೇವರಿಗೆ ಒರ್ತಿ ಮಗಲ್ ನಂಗೆ ಗೊತ್ತೊತ್ತಿನ ಕತೆ ಆ ಮಗಲು ಮಲ್ಲಾಯಲು ಮಲ್ಲ ಅದು ಅಲೆಗೆ ಮದುವೆ ಆಪಿನ ಪ್ರಾಯ ಬಂದಾಗ ನಾರಾಯಣ ದೇವರು ಅಲೆಗೆ ಮದುವೆ ಮಲ್ಪೇರು ಒರಿಯಾನ ಮದುವೆ ಮಲ್ತು ಕೊರ್ಪೇರು ಮದುವೆ ಮಲ್ತದ ಕೊರ್ನಾಗ ಐಟಿ ಜೋಕುಲು ಆಪು ಆ ಜೋಕುಲಾಯಿನ ಜೋಕುಲು ದಾದ ಅಂದ್ ಪನ್ಪ ಅಮ್ಮೇರ್ ನೊಟ್ಟು ಬೇಲೆ ಪೋಪೇರು ಮೋಲು ದಾಲ ಕೇನು ಜೋಲ ಅಮ್ಮೇರ್ ಒಡೆ ಪೋತಿನ್ ದಾದ ಅಂದ ದಾಲ ಗೊತ್ತುಂಜಿ ಸುಳ್ಳು ಪಂಡ ಮದುವೆ ಅದು ಆಣು ಸುಳ್ಳು ಪಂಡು ಮದುವೆ ಆಯನ ಜಾತಿ ಪನ್ಪುಜಾಯ ಜಾತಿ ಪನಂದ ಮದುವೆ ಹಿಡಿದ ಪಕ್ಕ ಆಯೆ ಬಾರಿ ಗುಟ್ಟುಡೆ ಬೇಲೆ ಆ ಇಂಚಿನ ಬೇಲೆ ಮಲ್ಪುಂಡು ಅಲೆ ಗೊತ್ತುಂಜಿ ಅಂಚ ಜೋಕುಲು ಪಣ್ಣದ ಮುಗಿಪುಗ ಆ ಜೋಕುಲು ಅಮ್ಮೇರ್ ನೊಟ್ಟುಗು ಪೋಯಿನಕ್ಕುಲು ಮೂಲು ಬತ್ತದು ಈ ಜಾರಿಗೆದ ಇರೆದೆತ್ತದು ಐಟ್ ಮುಟ್ಟು ಕತ್ತಿರೊಂದುಲ್ಲೇರು ಜೋಕುಲು ಮುಟ್ಟು ಅಮ್ಮೇರು ಎಂಚ ಅವಳು ಕತ್ತೆರುವೇರು ಅಂಚೆನೆ ಮುಟ್ಟು ಕತ್ತಿರೊಂದುಲ್ಲೇರು ಐಕ್ ಅಪ್ಪೆ ಬತ್ತದ ಕೇಂದ್ರ ದಾದ ಮಲ್ಪುನ್ನಿಕುಲು ಅವು ಅಮ್ಮೇರು ಅವಳು ಒಂದೆಟ್ ಪೇಂಟೆಡ್ ಮಲ್ಪುವೇರತ್ತೆ ಅಂಚೆ ಎಂಕುಲ್ಲ ಮಲ್ಪುನು ಮೊಲೆಗ್ ಅಪ್ಪಗ ಮೊಲೆ ಸಂಶಯ ಶುರುವಾಪುಡು ದಾದಾ ಅಮ್ಮೇರ್ನ ಬೇಲೆ ದಾದ ಅಂದ್ ಏರು ಎನ್ನ ಅಮ್ಮೇರು ಏರಿಗೆ ಮದುವೆ ಮಲ್ತು ಕೊಡ್ತೀನಿ ಕಂಡ ನಾನು ಅಂದ್ ಪಂಡದು ಮೋಲು ಆಡೆ ಬಲಿಪೋಲು ಒಡು ಆಯೆ ಇತ್ತಿನಡೆ ಕೆಲಸ ಮಲ್ಪುನಡೆ ಬಲಿತು ತೂನಾಗ ಆಯೆ ಮುಟ್ಟು ಕಟ್ಟುನಾಯೆ ಚರ್ಮ ಅದ ಮಲ್ತದ ಆಯೆ ಮುಟ್ಟು ಕಟ್ಟುನ ಬೇಲೆದಾಯೆ ಆ ಸೀದಾ ಬರ್ಪೋಲಾಲು ಅಮ್ಮೇರ್ಡಕ್ಕೇನು ಅಮ್ಮೇರೆ ನಾಯಿ ಮುಟ್ಟಿ ಕರಕ್ಕೆ ಸುದ್ದದಾದ ಅಮ್ಮೇರು ಬಂದ್ಬೇರೆ ಆಯ್ಕೆ ಸುಡು ಸುದ್ದ ಮಗ ನಾಯಿ ಮುಟ್ಟಿ ಕರಕ್ಕೆ ಸುಡು ಸುದ್ದ ಪೊತ್ತೈನ ಸುದ್ದದಾತು ಮಲ್ಲ ಸುದ್ದ ಊಲ ಇಜ್ಜಿ ಆಪ ಅಂದ್ ಅವಲ ಅಂದದೆ ಅಂದ್ ಪನ್ಪೋಲು ಪಾರ್ ಬರ್ಪೋಲು ದುಂಬುದ ಮುಲಿತ ಮಾಡಿ ಇತ್ತದಲ ಕಾಂಡ ಅಂಡ R C C ಮಾಡಿತು ಕೊರ್ರೆ ಹುಚ್ಚಿ ಬತ್ತೋಲು ಮೋಲು ಉಲಾಯಿ ಪೋಯಲು ಬಾಕಿಲು ಪಾಡಿಯಲು ಇಲ್ಲಿ ತೂಕೊರಿಯಲು ಪೊತ್ತೊಂದು ಉಪ್ಪುನಾಗ ಇಂಬ್ಯಾಗ ಇಲ್ಲು ಪೊತ್ತೊಂದು ಸುದ್ದಿ ದಿಕ್ಕಡು ಪಾರ್ ಬತ್ತೆ ಲಾಗಿಯೇ ಲಾಗಿಯೇ ನೆರಿಯೇ ಅಲೆಗೆ ವಾಯಿ ಬತ್ತಿಲಕ ನೆರಿಯೇ ನೆರ್ದು ಪಿದಾಯಿಕಂತೆ ಪಿದಾಯಿಕನ್ನಾಗ ಅಲ್ಲಿ ಸೈತು ಪೋಯಲು ಅವೇ ಒಂಜಿ ದೃಷ್ಟಾಂತದ ಒಂಜಿ ಕತೆಕುಲು ಇತ್ತೆಲ್ಲ ಮಾರಿಗುಡಿಟ್ಟು ಆ ರಾಣೆದಕುಲು ಪಿದ ಹಿಡ್ದು ಮಾರಿಗೆ ನೆರ್ಪಿನಂಚಿನ ಕತೆಕ್ಕುಲು ನಂಗೆ ಅಂಚ ತಿಕ್ಕುಡು ತತ್ತು ತತ್ತದ ನೆರ್ಪಿನಂಚಿನ ಬಲ ಈ ಪಿದಾಯಿ ಬಲ ಅಂತ ಪಂಡ ಈ ಹೆಂಗೆ ಮೋಸ ಮಲ್ದ ಅಂದ್ ಈ ಕತೆನ ಪೂರ ತೂನಾಗ ಆ ನಾಗರಿಕತೆತ್ತ ಮೂಲೋಡು ಆ ನರಮಾನ್ಯಗ ಜಾತಿದಾಂತಿನಂಚಿನ ಕಾಲೋಡು ಜಾತಿದಾಂತಿನಂಚಿನ ಕಲಿತೆ ದೇವರಿಗೆ ಜಾತಿ ಉಂಡಾ ದೇವರೇ ಜಾತಿ ಇಜ್ಜಿ ಮಗಳಿಗೆ ಮದುವೆ ಮಲ್ತು ಕೊರ್ನಾಗ ದೇವರೇ ಜಾತಿ ತೂದು ಕೊರ್ತಿನತ್ತು ಅಣ್ಣ ಮುಲಿಗೆ ದಾದ ಅಂಡ್ ಕೇಂಡ ಡಾಕ್ಟರ್ ಪಂಡಿಲಕ ಸುಳ್ಳು ಪಂಡದಾಯೆ ಆಯೆ ಹಾಂ ಒಂತೆ ಕಡಿಸೋದು ನಾವು ಬರ್ಕ ಪಟ್ಟಾಂಗದ ಕಟ್ಟೆಗೆ ಆಟಿದ ಮಾರಿ ನಮ್ಮ ಕೋಟೆ ಮಾರಿ ಹಿಡ್ದು ಪತಿನ ದಂಡು ಮಾರಿ ಹಿಡ್ದು ಪತಿನ ನಮ್ಮ ಬಬ್ಬುನ ಕ್ಷೇತ್ರಲೇಡು ಮಾರಿದೇರು ನಡೆ ಮುಟ್ಟ ಪಾತೆರೊಂದುಲ್ಲ ಒಟ್ಟುಗು ನವೀನ್ ಶೆಟ್ಟಿ ಅಡ್ಮೆಮಾರ್ ಪಂಡಿ ಲೆಕ್ಕ ಮಾರಿ ಪನ್ಪಿನವು ತುಳುವೆರಡ ರಡ್ಡು ರೀತಿದ ಅವೇನು ನಮ್ಮ ಯೋಚನೆ ಅಲ್ಪ ಒಂಜಿ ದೇವಿ ಒಂಜಿ ದೇವಿ ನಮ್ಮ ತೆಂಜಿನ ಪಾತೆರೊಂದುಲ್ಲನ ಮಾರಿ ಪಂಡ ಮಾರಿ ದೇವತೆ ಬೊಕ್ಕೊಂಜಿ ಆಯ್ ಮಲ್ಲ ಮಾರಿ ಮಾರ್ರೆ ಅಂದ್ ಪನ್ಪ ಆ ರಡ್ಡು ರೀತಿದ ಅರ್ಥಲೈಕ್ ಬರ್ಪುಡು ಆಂಡ ಆಯ್ ಮಲ್ಲ ಮಾರಿ ಇಂದು ಪಣ್ಣಾಗ ಅವು ಮಾರಿ ಪನ್ಪಿನ ಆ ಮಾರಿ ದೇವತೆದ ಕಲ್ಪನೆನೆ ಅವು ತಪ್ಪು ಮಲ್ತಿನ ಏನು ಬಿಡ್ಪುಜಿ ಕೆಲವರು ಆಕ್ಷೇಪ ಆಯ್ತು ಸೀಕು ಮಾರಿ ಸೀಕಂದು ಪನ್ಪಾರು ಅವು ತಪ್ಪು ಮಾರಿ ಬಂಡ ದೇವಿಂದ ಒಂಜಿ ಒಂಜಿ ವರ್ಗದ ಬೊಕ್ಕೊಂಜಿ ತುಳುತ ಅರ್ಥ ಮಾರಿ ಬಣ್ಣ ಮಲ್ಲ ಅಂದಲ ಅರ್ಥ ಉಂಡು ಮಾರಿ ಕಾರ್ಖಾನೆ ಮಲ್ಲ ಕಾರ್ಖಾನೆ ಮಹಾಮಾರಿ ಮಹಾಮಾರಿ ಅಂದ್ರೆ ಪನ್ಪೇರು ಬುಡ ಮಾರಿ ಬಂದಾಗ ಬುಡಯ ಬುಡಯ ಎಂದು ಅರ್ಥ ಬೆರಿ ಬರ್ತದ ಬುಡು ಮಲ್ಪು ಎಂದು ಅಂಚ ಇತ ಆಟಿ ತಿಂಗೊಳ್ಡು ಊರುಗು ಮಾರಿ ಬರ್ಪುಂಡು ಮಾರಿ ಪಣ್ಣಗ ಮಾರಿ ಸೀಕುಲು ಬರ್ಪುಂಡು ಸೀಕು ಸಂಕಟ ಹೆಚ್ಚಾಪುಂಡು ಐಕ್ ಬೋಡಾದೆ ದೈವ ದೇವೇರ್ನ ಫಲ ಕಮ್ಮಿ ಆಪುಂಡು ಮೂಲು ಆ ದೈವಲು ಪೂರ ಗಟ್ಟಮಿ ತರುವ ಐಕ್ ಬೋಡಾದೆ ಆ ಈಶ್ವರ ದೇವೇರು ಆಟಿದ ಕಳಂಜನ ಕಡಪುಣ್ಣು ಪನ್ಪಿನಂಚಿನ ಉಂದು ದುಂಬುದ ಆ ರೀತಿದ ಒಂಜಿ ರೀತಿದ ಆ ರೈತ ಪರಂಪರೆ ಹಿಡಿದು ಬೈದಿನಂಚಿನ ಕಲ್ಪನೆ ಒಯ್ದು ನಮ್ಮ ಕಾಡು ಜನಾಂಗೋಲು ಹಿಡ್ದು ನಾಗರಿಕತೆ ಮಾರಿ ಕಳೆಪೇನು ಆಟಿಡು ಬತ್ತೇನೆ ಕಳಂಜಿ ಮಾರಿ ಕಳೆಪೇನ ಆ ಸೋನೋಡು ಬತ್ತೇನೆ ಕಳಂಜಿ ಸೋಲು ಕಳೆಪೇನ ಕಾಯಿಲೆಗಳ ಮಾರಿ ಇಂದುಂಡ ಸುಮಾರು ಒಂದಿನಂಚಿನ ಕಾಯಿಲೆಗೆ ಕಷ್ಟದ ಕಾಯಿಲೆಗೆ ಪೂರ ಮಾರಿ ಮಾರಿ ಬನ್ನ ದೆಪ್ಪು ನೆಲಗಡಿಯಿಂದ ಅರ್ಥ ಅಂಚ ಅಂಚ ಬಾರಿ ಎಡ್ಡೆ ರೀತಿದ ನೆಟ್ಟು ದುಂಬು ಊರುದ ಮಾರಿನ ಪಿದಾಯಿ ಪಾಡ್ನಂಚಿನ ಬೊಕ್ಕ ಇಡೀ ಊರುಗೊಂಜಿ ದಾದ ಅಂದ್ಕೇಂಡ ಆ ದೋಲು ಬುಟೊಂದು ಆ ನುಪ್ಪು ಗಡುಪಾಡ್ಡು ಪಾಡೊಂದು ಆ ಪೋಪಿನಂಚಿನ ಆ ರೀತಿಡೆ ಒಂಜಿ ರೀತಿ ಭಯಾನಕವಾಯಿನಂಚಿನ ಚಿತ್ರಣ ನಾವು ಕೊರ್ಪು ಆಯ್ತ ಬೆರಿಕೆ ಜನಕ್ಲೆಗೆ ಒಂದು ಧೈರ್ಯ ಪುಟ್ಟು ಧೈರ್ಯ ಮಾರಿ ನನ್ನ ತೊಂದರೆ ಧೈರ್ಯ ಕೋಡದಬ್ಬುನ ಆ ಮಾರಿ ಗಡುಪಾಡಿಗೆ ಬನ್ನಾಗ ಅವು ತೂಟೆ ಪತ್ತೊಂದು ಬನ್ನಾಗ ಎದುರಿಗೆ ಎಲ್ಲ ತಿಕ್ಕರೆ ಬಲ್ಲಿ ಎದುರು ತಿಕ್ಕಣ ಒಂಥರ ಪೋಡಿಗೆ ಇಟ್ಟು ಗಡುತ್ತ ಜಾಗಡು ತೂಟೆ ದಕ್ಕರ್ಲ ಗಡುತ್ತ ಜಾಗಡು ತೂಟೆ ದಕ್ಕರೆಂಡು ಬೊಕ್ಕ ಅಲ್ಪ ಕುತ್ತಿನ ಕೋರಿ ಮರಂಕನೆ ಬುರ್ರೆ ಬಲ್ಲಿ ಇಂಚಿತ್ತಿನ ಪೂರ ಒಂದೇನು ಕಾನ್ಸೆಪ್ಟ್ ದುಂಬುದ ಯೋಚನೆ ಅವು ಮಾರಿ ಆ ಗಡುಟು ಉಣ್ಣೊಂದು ಎನ್ನುವೇರು ಮಧ್ಯಾಹ್ನ ದುಂಬುಗೆ ಪೋರೆ ಬಲ್ಲಿ ಗಡುಕು ಅಲ್ಪ ಸೋಂಕುಡು ನಂಬಿಕೆಲು ತುಳುವೆರಡ ಮಸ್ತ್ ಅಂಚಿನ ನಂಬಿಕೆ ನಮ್ಮ ಒತ್ತುದು ಪಂಡ ಮಗಳು ಮಾತ ಒಂದು ಮನೆ ಮೂಢನಂಬಿಕೆಗೆ ಅಂಚತ್ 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 ಒಂದು ಮೂಢನಂಬಿಕೆ ತುಳುನಾಡಿನ ಆಚರಣೆದ ಬಗ್ಗೆ ನಮ್ಮ ನಮ್ಮ ಪಾತೇರ್ನು ನಮ್ಮ ಅವು ಸೋಂಕುದ ಬಗ್ಗೆ ಪಾತೇರ್ನತ್ತು ಆ ಸೋಂಕು ಪನ್ಪಿನ ಒಂದು ಮನಸ್ಸಿಗೆ ಬರ್ಪಿನಂಚಿನ ರೋಗ ಇತ್ತೆ ಮನಸ್ಸಿಗೆ ನಿಜವಾದ ರೋಗ ಪುಟ್ಟುನು ಮನಸ್ಸಿಗೆ ಸುರು ಮನಸ್ಸು ಸರಿ ಉಂಡ ಆಗ ಆತ್ಮವಿಶ್ವಾಸ ಉಂಡ ಅವೇನೇ ನಮ್ಮ ತೇನಿ will power ಎಂದು ಓಯ್ನು ಪನ್ಪ ಆ will power ಎಚ್ಚ ಮಲ್ಪುನಂಚಿನ ಬೇಲೇನು ಈ ಮಾಯದ ಮರ್ದ ನಂಗೆ ಕೊರ್ಪುಡು ಅಂಚೆ ಏರ್ಲ ಒಂದೇನು ಮೂಢನಂಬಿಕೆಯನ್ನು ಮೋಕುಲು ಪಟ್ಟಾಂಗದ ಕಟ್ಟಿಡ ಪಾತೇರು ಎನ್ನು ನಂಚಿನ ಪ್ರಶ್ನೆ ಇಜ್ಜಿ ದಾಯ ತುಳುನಾಡದ ಕೆಲವು ಪದ್ಧತಿಗಳನ್ನು ಆಚರಣೆ ಪನ್ಪುಣ ಅಂದ ತುಳುನಾಡದ ಆಚರಣೆ ವಿಶೇಷ ಉಂಡು ಇತ್ತ ಮೂಢನಂಬಿಕೆ ಇಂಚಿನ ಇತ್ತ ಒಂದು ದುಂಬುದ ನಮ್ಮ ಕೆಂಚನ ಕುರ್ಲಾರಿ ಒಂಜಿ ನಮ್ಮ ಶೆಟ್ರು ಕೆ ಆರ್ ರೈಕುಲು ಪಾನೊಂದಿತ್ತೇರು ಒಡೆ ಮುಟ್ಟ ಅಂದ್ ಪಂಡ ಐಟ್ ಕೆಂಚಣ್ಣೆ ಬತ್ತದ ಪಾತೇರ್ನು ಆಯ್ಕ್ ಒಂಜಿ ಜನ ಬರ್ಪಿನಿ ಎಂಕುಲು ಐಟ್ ಬೊಕ್ಕವರ ಒಂದೇಟು ಒಂದು ಮಲ್ತ ಗಾಂಪಣ್ಣನ ತಿರುಗಾಟ ಅಂದ್ ಅವು ಯಾನೇ ಅವೇನು ಒಂದು ಮಲ್ತೊಂದಿತ್ತೆ ಐಕ್ ರೈಟ್ ಅಪ್ ಮಲ್ತೊಂದಿತ್ತೆ ಐಟ್ ದಾದ ಅಂದ್ ಕೇಂಡ ಪೆತ್ತಕ್ಕೆ ಸೋಂಕು ಆಪಿನಿ ಪೆತ್ತಕ್ಕೆ ಸೋಂಕು ಆನಗ ಆನಗ ಕೆಬಿ ಗುದ್ಪುನು ಒಂಜೊಂದು ಕೆಬಿ ಗುದ್ಪುನು ಕುತ್ತು ಕುತ್ತುದು ರಡ್ಡು ಕೆಬಿಲ ಇಜ್ಜಿ ಪೆತ್ತ ಕೆಬಿ ಹೆಜ್ಜಿ ಹೊಟ್ಟೆ ಮಾತ್ರ ಇಂಚಿತ್ತಿನ ಅವು ಪೂರ ಕೆಲವು ಮೂಢನಂಬಿಕೆಲು ಅಂಡ ಒಂದು ಮಾರಿದೇರ್ನ ಪನ್ಪಿನ ಮೂಢನಂಬಿಕೆ ಅತ್ತೆ ಅವು ಒಂಜಿ ರೀತಿದ ಐಟ್ ದಾದಂಡು ಪ್ರಕೃತಿಗೆ ಬೋಡಾಪಿನಂಚಿನ ಆ ಪ್ರಕೃತಿ ಚಿಕಿತ್ಸೆ ಚಿಕಿತ್ಸೆದ ಒಂಜಿ ಮಾಯದ ಮರ್ದವು ತುಲೆ ಒಟ್ಟುಗೆಲ್ಲು ಬೂರ್ಣ ಕೆಬಿಗೊಟ್ಟ ಪರಂಡು ಹಾ ಹಾ ಕೈಕಂಜಿ ಪೊಟ್ಟುಗೆಲ್ಲು ಕೈಕಂಜಿ ಉಗ್ಗೆಲು ಬೂರ್ಣ ಅವೇನು ಗೆತ್ತದ ಕೆಬಿಗೆ ಒಂದು ನಡು ಹೊಟ್ಟೆ ಉಂಟು ಅಂದ ಅಂದ ಕೆಬಿ ಗೊತ್ತು ಇತ್ತ ತೂಲೆ ನವೀನ ಇತ್ತ ಪನ್ಪೇರು ಮಾತ ಮೂಢನಂಬಿಕೆ ಅಂದ್ ಪ್ರತಿ ವರಿಯನ ಕಾರಿಡು ಅತ್ತಡ ಕೈಟ್ಟು ಒಂಜಿ ಕಪ್ಪುದ ಒಂಜಿ ನೂಲು ಉಪ್ಪುಂಡು ಅವು ದಾಯ ಕಟ್ಟುವೇರು ಅಂದ್ ಕೇಂಡ ಅವು ಒಂಜಿ ಮೂಲಿಗೆ ಅವು ಒಂಜಿ ದೃಷ್ಟಿ ಪೂರ್ಯ ಬಲ್ಲಿ ಒಂಜಿ ಮೂಲಿಗೆ ಅಂಚಾದ ಪ್ರತಿಯೊರಿಯಾಗಲ ಐತ ಬಗ್ಗೆ ನಂಬಿಕೆ ಉಂಡು ಅಂಡ ಮಾತ್ರ ಒಂಚೂರು ಆ ಮಲ್ಲಾದಿಗೆ ಪಾತೇರ್ನ ಕುಲ್ದಾದ ಮಲ್ಪೇರು ಅವು ಪೂರ ಮೂಢನಂಬಿಕೆ ಅಂದ್ ಬನ್ಪೇರು ಮೆಲ್ಲ ಪೋದು ಬೊಕ್ಕ ಜೋಯಿಸೇರ್ದಕ್ಕೇನು ತಕಲೆ ಗೊತ್ತುಜಿ ಕೆಲವರು ದಾದಂದೆ ಗೊತ್ತುಜಿ ಕೈ ಕಟ್ಟುವೇರು ಕಾರು ಕಟ್ಟುವೇರು ನಾಲಿಗೆ ಪಾಡುವೇರು ಪೇಪರ್ ದೆತ್ತೊಂದು ಸತ ಸುರು ತೂಪಿನ ಐಟು ವಾರ ಭವಿಷ್ಯ ಆ ವಾರ ಭವಿಷ್ಯ ನಕುಲ್ ಬೊಡ್ಡ ಒಂಜಿ ವಾರೋಗು ಕರಿನ ವಾರ ಪಾಡ್ತೀನಿ ಬೊಕ್ಕೊಂದಿನೆಲ್ಲ ಪಾಡ್ರೆ ಸಾಧ್ಯತೆ ಉಂಡು ಅತೆ ಹಾ ಅವೇನು ತಿರ್ಗಾರೆ ಸಾಧ್ಯತೆ ಉಂಡು ಆಂಡ ನಂಬಿಕೆ ಉಂಡು ತುಲೆ ಆ ನಂಬಿಕೆ ಭಾರಿ ಮುಖ್ಯ ಕೆಲವೊಂದು ಸೊತ್ತುಲೆಡ ಶಕ್ತಿ ಇತ್ತೆ ಉಪ್ಪು ಇತ್ತೆ ಕೊರದಟ್ಟ ಪೋಪಿನಕುಲು ಇನಿ ವಾರ ಅಂಗಿಗೆ ಅಂದಕೇನು ಮೇರೆ ಆಯ್ಗ ಆಯ್ಗ ಒಟ್ಟಾರೆ ಪೋನಗ ಐಟು ಎಂಚಿನ ಅವಡು ಇನಿ ವಾ ನಂಬರ ವಾ ನಂಬರ ನಿಕ್ಕಿಂದ ಆ ನಂಬರಡು ಆಯ್ ಕಟ್ಟುವೆ ಅತ್ತಡ ಐಟ್ ಲಾಟ್ರಿ ದೆಪ್ಪುವೆ ಆ ಬಣ್ಣ ತೂಪೆ ಇಂಚಿತ್ತಿನ ಪುರ ಕೋರಿದ ಕಥೆ ಬಂದಾಗ ಈ ಮಟ್ಟಾರದ ಕಟ್ಟ ಒಂಜಿ ವರ್ಷ ಒಂಜಿ ತಿಂಗಳು ನಡತೊಂದಿತ್ತು ಅವಳು ಈ ಕೋರಿದ ಜಾತಕ ಉಂಡತೆ ಕುಕ್ಕುಟ ಪಂಚಾಂಗ ಕುಕ್ಕುಟ ಪಂಚಾಂಗ ಅಂತ ಮಾಡ್ತಿರ್ತಾರೆ ಆ ಪಂಚಾಂಗನ ಅವಲ್ಲಿ ಬರೆದು ದಿನನಿತ್ಯ ಒವು ಕೋರಿಪೋಡು ಒವು ಕಾದನ್ನು ಬರೆದು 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 ಕಡೆಗೆ ಒಂಜಿ ಪಂಚಾಂಗ ಮಾಡ್ತೇವೆ ಕುಕ್ಕುಟ ಪಂಚಾಂಗ ಇಂಚಿನ ದಿನ ಒಂದು ಕಾದುನು ಉಂಟು ಈ ರಂಗದ ಒಂಜಿ ಅಗಲ್ನ ಒಂಜಿ ಪ್ರಾಕ್ಟಿಕಲ್ ಆದ ಪ್ರಾಯೋಗಿಕವಾದ ಮಲ್ತೊಂದು ಮಲ್ತೊಂದು ಐಕೊಂಜಿ ಅಂದಪ್ಪ ಅಂಚೆನೆ ಪೂರಲ ಅಂಚೆನೆ ಮಲ್ಪುನು ಅಂಚಾದ ನಂಕಿತೆ ಇದು ಉಂಟ ನಮ್ಮ ಮಾರಿದ ಪಾತೆನ್ನಗ ಈ ಸುಳ್ಯ ಭಾಗಡು ಆತ ಕಡೆ ಒಂಜಿ ಬೈಲ ಮಾರಿ ಅವು ಪ್ರಾಯಶಃ ಸುಗ್ಗಿ ತಿಂಗಳು ಆ ಪೊರ್ತುಗು ಆ ಪುನಂಚಿನ ಮಾರಿ ಪೂಜೆ ಐಟ ವಿಶೇಷತೆ ಏನ ಬಂದಾಗ ಬೈಲ ಕಂಡೊಡ್ದು ಒಂಜಿ ಕಣ್ಣು ಹಿಡಿದು ಬಕ್ಕೊಂಜಿ ಕರೆಕ್ ಮಾರಿದ್ದೇವೆ ಕಣ್ಣದೊಲ ಇದೆ ಆ ಕಟ್ಟಪುಣ ಹಿಡಿದು ಒಂಜಿ ಕಣ್ಣು ಹಿಡಿದು ಒಂಜಿ ಇತ್ತವೇನು ಮಾರ್ಗದ ಬರಿಟ್ಟೆ ಇರುವವರಿಗೆ ಎಂಕ ತಿಕ್ಕಿನ ಮಾಹಿತಿ ಪ್ರಕಾರ ದುಂಬು ಬೈಲ ಮಾರಿನ ಪುದರ್ ಬರಡುಂದ ಕಾರಣ ಒಂಜಿ ಕರೆ ಹಿಡ್ದು ಒಂಜಿ ಕಂಡದ ಕರೆ ಹಿಡ್ದು ಬೊಕ್ಕೊಂಜಿ ಕಣ್ಣು ಊರದ ಕಂಡದ ಕರೆ ಮುಟ್ಟ ದೇರೊಂದು ಪೋಪುನಿ ಅಂಡ್ ಅಲ್ಪ ಗುಳಿಗನ ವೇಷ ಮಾಡಿ ಒಂಜೊಂಜಿ ಕಡೆಟ್ಟು ಒಂಜೊಂಜಿ ಉಗ್ರ ಶಕ್ತಿಲೇನ ವೇಷ ಪಾಡ್ದು ವಿಶೇಷವಾದ ಗುಳಿಗನ ವೇಷ ಪಾಡ್ದು ನಲಿಕೆ ಸಮಾಜದಕ್ಕೂ ತೆಮ್ಮೆರೆ ಬಟ್ಟೊಂದು ಆ ಪಾಡ್ದನ ಬಟ್ಟೊಂದು ತೂಟೆ ಬತ್ತೊಂದು ಆ ಮಾರಿನ ದೇರ್ನಂಚಿನ ಬೈಲ ಮಾರಿ ಪನ್ಪುನ ಒಂಜಿ ಮಾರಿ ಆರಾಧನೆ ಆ ಭಾಗಡು ಉಂಡು. ಕೆಲವು ಆರಾಧನೆ ಕೆಲವು ಕಡೆಟ್ ತುಲೆ ಕೆಲವು ಕಡೆಟ್ ಒಂಜಿ ಊರುದ ಮಾರಿನ ಬೊಕ್ಕೊಂಜಿ ಊರುದ ಗಡುಡ್ದು ಅಂಚಿಗೆ ಪಾಡ್ದು ಬಿಡ್ಪಿನಿ ಅಲ್ತಿರ್ದು ಬೊಕ್ಕ ಅಕುಲ್ ದೇರ್ದ ಐಡ್ತ ಅಂಚಿಗೆ ಪಾಡೋನು ಇಂಚಿತ್ತಿನ ಪೂರ ಕ್ರಮಕ್ಕೋರು ಪಂಡ ಆ ಮಾರಿ ಪನ್ಪಿನ ಕೆಲವರು ಪ್ರಶ್ನೆ ಉಂಡು ಈ ಊರುದ ಗಡಿ ಅಂಚು ಉಂಡು ಆ ಊರುದ ಕುಲ್ಕಡೆ ಇಂಚಿ ಕಡಪಟ್ಟಿ ದಾದ ಕತೆ ಅಂದ್ರೆ ನಿಜವಾದ ಆ ಊರುದ ಕಡಪಟ್ಟಿನ ನಿಜ ಒಂದೆರಡು ಕಡಪ ರಾಜ್ಯ ಅದು ಪನ್ಪಿನ ರಾಜ್ಯ ಎಲ್ಲ ಕೂಡ ಕಡಪ ರಾಜ್ಯ ದುಂಬು ಮಾತ ವಿಶ್ವನ ಕಡಪ ರಾಜ್ಯ ಕಡಪ ರಾಜ್ಯ ಪಾಡ್ಲ ಅಲ್ತಾಗುಲ್ ಐದು ಕಡಪ ರಾಜ್ಯ ಪಾಡುವೆ ಅವು ಈನ ಬಂಡ ಮಾತ ಊರ್ದೇನು ಹೊರನೆ ಮಲ್ಪರೆ ಅಬ್ಜ ಯಾಕಂದ್ರೆ ಒಂಜಿ ವ್ಯಾಪ್ತಿ ಇದ್ದಿದ್ದು ಪರೆ ಅಂಡ ಒಂಜಿ ಈ ಮಾರಿದ ಒಂಜಿ ಕಲ್ಪನೆ ಒಂಜಿ ವಿಶೇಷದಾದ ಕೇಂಡ ಆ ನಮ್ಮ ಪ್ರಕೃತಿಡು ನಮ್ಮ ಸಮಾಜೋಡು ಒಂಜಿ ಊರುಡು ಒಂಜಿ ಬೊಡ್ಚಾಂದಿನಂಚಿನ ಒಂಜಿ ಶಕ್ತಿ ಉಂಡು ಊರುಗು ತೊಂದರೆ ಕೊರ್ಪಿನಂಚಿನ ಒಂಜಿ ಶಕ್ತಿ ಉಂಡು ಆ ಊರುಗು ಸೀಕು ಕನಪಿನಂಚಿನ ಒಂಜಿ ಶಕ್ತಿ ಉಂಡು ಆ ಆ ಶಕ್ತಿನ ಪಿದಾಯ ಪಾಡು ತೆನಂಕ ಕೊರೋನಾ ಬತ್ತನತ ದುಂಬುದ ಕಾಲೋಡಂಡ ಅವು ಮಹಾಮಾರಿ ಮಲ್ಲ ಮಾರಿ ಅತೆ ಕೊರೋನಾ ಅಂಚಿನ ಸೀಕುಲು ಮಲ್ಲ ಮಾರಿ ದುಂಬು ಕೋರಕೋಟ್ಲೆ ಬತ್ತಂಡ ನೆಲ್ಸಂಕಡ ಬತ್ತಂಡ ಇಂಚ ಮಾರಿಯ ಆ ಊರಿಗೆ ಇಂಜಿನ ಬಹಿಷ್ಕಾರ ಪಾಡುನಂಚಿನ ಸ್ಥಿತಿ ಬರ್ಪುಂಡು ಊರುಗು ಮುಲ್ಲ ಕಟ್ಟದಿದ್ದು ಆ ಕೊಲ್ಪಿದಾಯ ಪೋಪಿನಿ ಬ್ಯಾಗ್ ಅವು ಸೈಪೇರ್ ಬೊಕ್ಕ ಅಂದ ರೋಗ ಬರ್ಪುನವು ಈ ರೋಗಗಳ ಒಂಜಿ ವಿಶೇಷತೆ ಏನಂದಾಗ ಅಲ್ಪ ತಂಪುಂಡು ಕೆಲವು ಹೆಚ್ಚಿನವು ಅಲ್ಪ ಕತ್ತಲೆಂಡು ಅಡೆ ಬರ್ಪಿನಿ ಅಡೆಗೆ ಬರ್ಪಿನಿ ಐಕ್ ಅವೇನು ನಿಶಾಚರ ಅಂತ ಅನ್ಪೇರು ನಿಶಾಚರ ಅನ್ಪುನ ಶಬ್ದ ರಕ್ಕಸೆರೆಗಳಪ್ಪು ಅಂದೆ ಈ ರಾಕ್ಷಸ ಅನ್ಪುನ ಒಂಜಿ ಘೋರ ಸ್ವರೂಪ ಬೋಡುಂದಿಚ್ಚಿ ಕಣ್ಣಿಗೆ ತೋಜಂದಿಂಚಿನ ಒಂಜಿ ಶಕ್ತಿ ಈ ಕೊರೋನಾ ಬತ್ತಿನ ಬಂದಾರ ಆ ಕೊರೋನಾದ ವೈರಸ್ ನಂಗೆ ಕಣ್ಣಿಗೆ ತೋಜಿச்சு ಅಥವಾ ಒರಿದಿನ ಒವೇ ಕಾಯಿಲೆದ ವೈರಸ್ನ ಕಣ್ಣಿಗೆ ತೋಜಿ ಅಲ್ಪ ತೂಟೆ ಬತ್ತವೆ ಈ ತೂಟೆ ಬತ್ತವನ ಪ್ರಕ್ರಿಯೆಯರು ಮಾತ ಒಂಜಿ ವೈಜ್ಞಾನಿಕ ಕಲ್ಪನೆ ಜನಕ್ಕಳಿಗೆ ಆನಿದ ಕಾಲದ ನಮ್ಮ ಹಿರಿಯರ ಇತ್ತಡ ಬಲಿಪೇರು ಬೆಚ್ಚನು ಪಾಡೇರು ಐಕ್ ಮನುಷ್ಯನ ರಕ್ತದ ಬದಲು ಪ್ರಾಣಿದ ರಕ್ತ ನೆತ್ತೆರನ್ನು ಪಾಡುವೇರು ಅಲ್ಪ ಅಲ್ಪ ಪೋದವು ಸೇರ್ದು ಪೋರಲೆ ಅಂಚ ಆ ರಾಕ್ಷಸನ ರಕ್ಕಸೆರನ್ನು ಗಿಡಪ್ಪು ನಂಚಿನ ಮಹಾಮಾರಿ ಅಲ್ಲು ಪರ್ಲೆ ಅಂದು ಅವಂಚಿನ ರಕ್ಕಸೇರು ಬಂಡ ಏರಿ ರಕ್ಕಸೇರು ಪನ್ನಾಗ ಮನುಷ್ಯಗ ಜೀವಗೂ ತೊಂದರೆ ಕೊರ್ಪಿನಂಚಿನ ರೋಗನೇ ರಕ್ಕಸೆ ಒಂಜಿ ರೀತಿಡು ಅತ್ತೆ ಆ ರೀತಿದ ಒಂಜಿ ಒಂದೇನು ದಿವೊಂದು ಇತ್ತೆ ಇನಿ ತೂಲೈತೆ ವೈರಸ್ ಅಂದು ನಾವು ಪನ್ಪ ಇತ್ತೆ ಒರಿ ಪೋಡಿದು ಪೋಪೆ ಪೋಡಿದು ಪೋದ ಹಾಗೆ ಸೀಕು ಬರ್ಪಿನಂಚಿನ ಉಂಡು ಅಪಗ ಪೋಡಿಗೆ ದೆಪ್ಪುನಂಚಿನ ಬೇಲೆ ಎಂದು ಕೆಂಪು ಕಪ್ಪು ಮಲ್ಪುನ ಅಂದು ಒಂಜಿ ಇತ್ತನು ಅವು ಪೂರ ಈ ಒಂದು ಮಾಯದ ವಿದ್ಯೆ ಮಂತ್ರ ವಿದ್ಯೆ ಅವು ಮರ್ದು ಮಾಯ ಪೂರ ಐಟು ಬರ್ತಾರೆ ಅವು ಎಂಕು ಇಡೀ ಒಂಜಿ ಬೈರಸ್ಗು ಎಣ್ಣೆಡು ಮುರ್ಕಾದು ಆಮೇಲೆ ಇಂಚ ಮಲ್ತೊಂದಿತ್ತೇನು ಅಲ್ಪ ಕುಲ್ಲಾದೀಪಿನಿ ಎರಡ್ ಅಲ್ಪ ಕುಲ್ಲಾದೀತನು ಬಾಲೆ ಆ ಮೂಲು ಕುರಿನೀರು ದೀತನು ಒಂಜಿ ತಪಲೇಡು ಕುರಿನೀರು ದೀದು ಅವೇನು ಇಡೀ ಒಂಜಿ ಬೈರಾಸನ ಇಂಚ ಪರ್ತದು ಆ ಉದ್ದುಗ ಒಂದೇಟು ಎಣ್ಣೆ ಮುರ್ಕಾದು ಇಂಚ ಪತ್ತನು ಇಂಚ ಪತ್ತನು ನಮ್ಮ ತೂಡವೇನು ತೂಲಾಂದು ಐಕ್ ತೂ ಕೊರ್ಪಿನಿ ತೂ ಕೊರ್ದು ಬಗ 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 ಅರ್ಲನಾಗ ಒಂಜಿ ಸೆರೆ ಕುರಿನೀರು ದೆತ್ತದ ಬಗ್ ಅಂದ ಐಕ್ ಹಾಕು ಬಾಲೆ ಟಪ್ಪ ಬಡೆಗೆ ಪೊಡಿದು ಪೋಪುನು ಪಂಡ ಪೋಡಿಗೆ ದೆಪ್ಪುನು ಅಂದ ಅರ್ಥ ಐಡ್ದು ಬೊಕ್ಕ ಅಡೇಗೆ ಅವೇನು ಚುಂಕಂದು ಕುರ್ನೀರು ಪಾಡ್ದು ಐಡ್ದು ಬೊಕ್ಕ ಮೂಜಿ ಸಾದಿ ಸೇರ್ದಿ ನಡೆಕೊಂಡು ಬಾಲ್ಯದ ತರೆಕ್ ತೊರತದು ಮೂಜಿ ಸುತ್ತು ತೊರತದ ಕೊನದವಳು ಗೂಪುನು ಒಂದೇನು ಪೂರ ತೂಣು ಹಾ ಸರಿಯಾ ಒಂದಿತ್ತು ಪ್ರಶ್ನೆ ಪ್ರಶ್ನೆಗೆ ದಾದ ಕೇಂಡ ಮಂಡೆ ಗೊತ್ತಲ್ಗೆ ಪಿರಾಡ್ದು ಬೊಟ್ಟು ನೆಲಕ್ಕೆ ದರ್ಪಣ ಶಬ್ದ ಮಾಡ್ಕೊಂಡು ನಮ್ಮ ನೀರ್ನ ಬಲ್ಚಟ್ಟು ಮಲ್ತದ ಮೀನ್ದ ಕೈಪ್ ಮಲ್ತದ ಬಲಸದಿಪ್ಪು ಅವೇನು ತಿನ್ಪ ತಿನ್ಪಾನ ತಿನ್ನಾಗ ಪಿರಾಡ್ದು ದೊಂದಿ ಉರ್ದು ಇರ್ನ ಒಂದು ಮಲ್ಪೇರು ಕುರ್ನೀರು ಮಲ್ತದ ಎದುರು ದೀಪೇರು ಪಿರಾಡ್ದು ಮಲ್ಲ ಒಂಜಿ ಮಂಡೆ ಕೊತ್ತಲ್ಗೆ ಪತ್ತೊಂದು ರಡ್ಡು ಜನ ನೆಲಕ್ಕೆ ಬೊಟ್ಟೊಂದು ಶಬ್ದ ವಿಧಾನಡು ನಡತೊಂದು ಒಂಜಿ ಲೆಕ್ಕ ಉಂಡು ನಿತ್ತ ವಿಜ್ಞಾನ ಉಂಡಲ್ಲ ಈ ಮನೋರೋಗಿನ ಕಲೆಗೆ ಒಂಜಿ ಆಪ್ತ ಸಲಹೆ ಕೊರೊಂಡ ಸರಿ ಖಂಡಿತ ಉಂಡು ಅವು ಅವು ಸುಳ್ಳತ್ತವು ಅವು ಮೂಢನಂಬಿಕೆತ್ತು ಅವು ಮೋಸತ್ತವು ದಯಾಂದು ಕೇಂಡ ಆ ಪೋಡಿಗೆರ್ದೇ ಪೋಡಿಗೆಂದೆ ಪೊಡು ವೈರಸ್ ಅವು ವೈರಸ್ನೇ ನಮ್ಮ ಕೊರ್ಪಿಂದ ಹೇಗವು ಐಕೆ ಆಯ್ತಾ ಕೋರಗು ನಮ್ಮ ದುಂಬು ಸಿಡುಬುಗು ಮರ್ದು ಕೊರೊಂದಿತ್ತೇರು ಅಪಗ ಅವರ ಸಿಡುಬು ಬರ್ಪುಡತ್ತೆ ಮರ್ದು ದಾಕ ಪಾಡಿಸತ್ತಿಗೆ ದುಂಬು ಲೈವ್ ವೈರಸ್ ಕೊರೊಂದಿತ್ತೇರು ಅಂದ್ ಬೊಕ್ಕ ಅವೇನು ಇನ್ಆಕ್ಟಿವೇಟೆಡ್ ಬರ್ತದೆ ಇಡೀ ಅವು ಕುರಿದು ಓದುಪುಣು ಕುರಿದು ಓದುಪುಣು ಐಡ್ದು ಬೊಕ್ಕ ಅವು ಇತ್ತು ಮಾತೇರಲ್ಲ ದುಮ್ಮುದ ಕಲ್ನ ಕೈಟು ತುಲೆತ್ತೆ ದಾಕು ಪಾಡ್ದೆ ಪಾವಲಿ ದಾತು ಮಲ್ಲ ದಾಕುಪುಣು ಐಕ್ ದಾಕು ಪಾಡ್ನು ಅನ್ಪಿನಿ ದಾಕು ಪಾಡ್ನು ಮಾಡಿ ಡಾಕ್ಟರ್ ನಮ್ಮ ಇಂಚ ದಾಕದಾರ ಪನ್ಪೇರತ್ತೆ ಇಂಜೆಕ್ಷನ್ ಕೊರ್ಪಿನ ಪೂರ ದಾಕದಾರ ಗೊತ್ತಾಡೆ ಅಂಚ ಡಾಕ್ಟರಿಗೆ ಬರ್ಪುಡತ್ತೆ ದಾಕ್ ಪಾಡೋದು ಇತ್ತೆ ದಾಕ ಪಾಡೋದೇನೆ ಡಾಕ್ಟರ್ ಅಪ್ಪೇರ ಬುಡ್ಕ ಅಂತೂ ಈ ಆಟಿದ ಮಾರಿಡಿದ ನಾವು ಪನ್ನಾಗ ನಂಗೆ ಊರಿಗೆ ಬರ್ಪಿನಂಚಿನ ಒಂಜಿ ತೊಂದರೆಗೆ ಒಂಜಿ ದೇವತೆದ ಒಂಜಿ ರೂಪಾಯಿಗೆ ಕೊಡ್ತೀನಿ ಅತ್ತೆ ಒಂಜಿ ದೇವತೆ ಮಾತೆಕ್ಕಲ ನಂಗೆ ಒಂಜಿ ದೇವತೆ ಉಂಡು ಮೂಲು ಶಕ್ತಿಗೊಂಜಿ ದೇವತೆ ಉಂಡು ಭಕ್ತಿಗೊಂಜಿ ದೇವತೆ ಉಂಡು ಕೂಡ ಜಗಡ್ಡೆ ಡಾಕ್ಟರ್ ಬಂಡೇರಿ ಇತ್ತ ಕಾಪುಡು ಅವರ ಕೋರಿ ಕಡಪನ ನುಂತೆ ಸಮಸ್ಯೆ ಉಂಡು ಮಸ್ತ್ ಜನಕ್ಲೆ ಜನಕ್ಲೆ ಬಕ್ಕ ಒತ್ತಾಯ ಮಲ್ತದ್ದು ಏನು ಕೂಡ ಒಂಜಿ ರೀತಿದ ಹೋರಾಟ ಕಂತೀನಿ ಹೋರಾಟ ಕುಡೊಂಜಿ ದಾದ ಕೇಂಡ ಇತ್ತೆ ಕುರಿಗಾಡ ಕುರಿಗಾಡ್ಪುನ ಉಂಟುದು ನೆತ್ತೆ ಕಾಪುಡು ಕುರಿಗಾಡ್ಪು ಅಂಚಿ ತೆನ್ಕಾಯಿಪುರ ಸುಳ್ಯ ಭಾಗ ಹೋಗಿತ್ತ ಓಡುಂದಾಂಡ ಬೈಲ ಮಾರಿಡ ಪಂಜಿಲ ಕಡ್ಪೆ ಪಂಜಿ ಕಡ್ಪೆ ಪಂಜಿ ಕಡ್ಪೆ ಅಂಚ ಸುಲ್ಲೊಂದು ಇಜ್ಜಿ ರಕ್ತಾಹಾರ ಉಂಡತ್ತ ಅವು ಅಗತ್ಯ ಬೋಡೆ ಪ್ರಕೃತಿಗೆ ದುಮ್ಮುಡ್ದಿಂಚಿಲ ನಮ್ಮ ಬೇಟೆ ದೇರೊಂದಿತ್ತಿನ ದ್ಯಾಗ್ ಬೋಂಟೆ ದೇರೊಂದಿತ್ತಿನ ಆ ಒಂಜಿ ಉಂದು ಅವು ಪೊಕ್ಕಡೆತ್ತ ಅಲ್ಪ ಅಲ್ಪ ಪೊಕ್ಕಡೆತ್ತವು ಐಟ್ ನಿಜವಾಯಿನ ನಂಚಿನ ಒಂಜಿ ಫಲ ಐಟ್ ಉಂಡೆ ಇತ್ತೆ ನಮ್ಮ ಭೂಮಿಗೆ ಬಿತ್ತು ಬಾಡ್ನಾಗ ಅತ್ರ ನಮ್ಮ ಉದೆತ್ತ ಆಟಿದ ಕೆತ್ತೆ ಕದ್ರೆ ಪೋನಾಗ ಬತ್ತಲೆ ಪೋಪಿನಿ ಅವು ಪೂರ ತಿಳಿಪುನ ವಿಷಯ ಲತ್ತು ಅವು ಪೂರ ಒಂಜಿ ರೀತಿದ ಮಂತ್ರ ವಿದ್ಯೆಲೆ ಮರ್ದು ಬಕ್ಕ ಮಾಯ ಅವು ಒಟ್ಟುಗುಪ್ಪುನಂಚಿನ ಮೂಲಿಗೆ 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 ಅವು ಪೂರ ಮೂಲಿಗೆ ಒಂದು ಇದು ಆಯುರ್ವೇದ ಶಾಸ್ತ್ರ ಚಿಕಿತ್ಸೆ ಮಣಿಮಂತ್ರ ಔಷಧಾನಿ ಒಂಜಿ ಮಣಿಧಾರಣೆ ಬೇತೆ ಬೇತೆ ನಮ್ಮದ ಮಣಿನ ಅಕಲ್ನ ಕಲ್ನ ಒಂದಕ್ಕೆ ಸಂಬಂಧಪಡ್ತಿನಂಚಿನ ಮಣಿ ದುಷ್ಟಶಕ್ತಿ ಬರಂದಿರ ಕಟ್ಟುನಂಚಿನ ಒಂಜಿ ಕ್ರಮದ ಉಂಟು ಬೊಕ್ಕ ಮಣಿ ಮಂತ್ರ ಔಷಧ ಮೂಜಿ ರೀತಿದ ಈ ದೈವ ಉಪಾಶ್ರಯ ದೇವರದ ಒಂದೆರಡು ಬರ್ಪುನಂಚಿನ ಕಾಯಿಲೆ ದೈವದವರ ಬರ್ಪುನಂಚಿನ ಕಾಯಿಲೆ ದೈವ ಬಂದಾಗ ಭೂತಾತ್ ಅಂಚಿನ ನಿಶಾಚರ ಬರ್ಪುನಂಚಿನ ಕಾಯಿಲೆ ಗುಣ ಬರ್ಪುನಂಚಿನ ಚಿಕಿತ್ಸೆ ಎಲ್ಲ ಪಣ್ತೇವೆ. ಅವಲ ಈ ಪ್ರಕೃತಿ ಚಿಕಿತ್ಸೆದ ವಿದ್ಯೆ ನಿಜವಾದ ಇತ್ಯದ ಈ ಮಿತ್ತವರ್ಗದ ಒಂದೆರಡು ಉಪ್ಪು ನೆಡ್ದು ಹೆಚ್ಚಿಗೆ ಪ್ರಕೃತಿ ಮೂಲದ ಜನಕುಲು ಏರುತ್ತೆ. ಈ ನಲಿಕೆ ಜನಾಂಗದ ಕಳ್ಡ, ಐದು ಬೊಕ್ಕ ಮುಂಡಾಲ ಜನಾಂಗದ ಕಳ್ಡ, ಕೊರಗ ಜನಾಂಗದ ಕಳ್ಡ ಇತ್ತಿನಂಚಿನ ಮೂಲಿಗೆಲು ಬೇತೆ ಎರಡಲ ಇತ್ತುಜಿ. ಒಡೆ ಮುಟ್ಟ ಅಂದ್ ಪನ್ನಾಗ ಒಂಜಿ ದೈವಾರಾಧನೆದ ಪೊತ್ತುಡು ಒಂಜಿ ಭೂತ ಕಟ್ಟುನಂಚಿನ ಒರಿ ಕಲಾವಿದೆ ಆ ಮಂಡೆಗೆ ಕಟ್ಟುನಂಚಿನ ಒಂಜಿ ಬಲ್ಲುಡೆ ಒಂಜಿ ಮೂಲಿಗೆ ಉಂಡು ಒಂದು ಒಣದು ಯಾನ ಪನ್ಪಿನಕ್ಕೆ ದಾಯಕೆಂಡ ಅವು ದಾಯಗಂಚ ಕಟ್ಟುನು ಅವು ಕಟ್ಟುನು ಅವು ಇಂತ ನಮ್ಮ ಪನ್ಪಿಲೆ ಕಜ್ಜಿ ಆಂಡ ಅವು ದಾಯ ಕಟ್ಟುನು ಅವು ಕಟ್ಟುನು ದಾಯಗೆ ಕಟ್ಟುನು ಅಂದ್ಕೇಂಡ ಇಡೀ ಒಂಜಿ ಲಕ್ಷ ಜನ ಸೇರಿನಂಚಿನ ಒಂಜಿ ಜಾಗೆಡೆ ಆಯ್ ಒರಿ ಕಲಾವಿದೆ ಆಯ್ ಬೆನ್ಪೆ ರಾತ್ರಿ ಪುಲ್ಯ ಮುಟ್ಟಾಯ ಬೆನ್ಪೆ ನಲಿಪುವೆ ಆ ಪೊರ್ತುಡು ಏತು ದೃಷ್ಟಿ ಆಯಗ ಬೂರು ಒಂದು ಪಂಡ್ರೆ ಸಾಧ್ಯ ಅಜ್ಜಿ ಆ ದೃಷ್ಟಿನೂ ದೆಪ್ಪರೆ ಬೋಡಾದು ಆಯಗ ಒಂಜಿ ರೀತಿದ ಶಕ್ತಿ ಶಕ್ತಿ ಬೊಕ್ಕ ರಕ್ಷಣೆಯನ್ನು ಕೊರ್ರೆ ಬೋಡಾದು ಅವೇನು ಕಟ್ಟುನು ಪಂಡದ ಅಕುಲು ಪನ್ಪೇರು ತಂತ್ರಡು ಮಸ್ತ್ ಇರೆಗ ಅತೆ ಕುಟಿಚಾತನ ದೈವ ಉಂಡ ಅವನ ಎರ್ಮೆ ಕಂಜಿ ಮಾಡಿದಾಗ ಕುಟ್ಟಿಚಾತನ ತೆಟ್ಟು ಬೇರೆ ಬರ್ರೆ ಬರ್ಪೆ ಅಪಗ ಕಾಯರ್ದ ಬಡು ಬತ್ತದ ಅವೇನು ವಶೀಕರಣ ಮಲ್ಪುನಂಚಿನ ಐದು ಬೊಕ್ಕ ಕುಟ್ಟಿಚಾತನ ಮಂತ್ರನ ಪಣ ಉಪಾಸನೆ ಪನಡುಂದಾಂಡ ಆಯ್ತ ಸಿದ್ಧಿ ಮಲ್ಪಡುಂದಾಂಡ ಈ ನಾಲೈದ ಮಿತ್ತು ಒಂಜಿ ಮಲಲೇಪನ ಮಲ್ತದ ಜೋಕುಲ ಆಂಡಲ ಪಿ ಆಂಡಲ ಅವೇನು ಲೇಪನ ಮಲ್ತದ ಪಂಡ ಬೇಗ ಸಿದ್ಧಿ ಆಪುಣು ಇಚ್ಚಿನ ಬೇತೆ ಬೇತೆ ರೀತಿಯ ನಂಬಿಕೆಲು ಉಂಡು ಆಯ್ತು ನಮ್ಗೆ ವೈಜ್ಞಾನಿಕವಾದ ತುಲೆ ಉದಕ್ಕೆ ಜೋಕುಲೆ ಮರ್ದು ಕೊರ್ನಾಗ ಒಂಜಿ ಪೀನಾರಿ ಒಂಜಿ ಮರತ ಮರ್ದು ಕೊರ್ಪೇರು ಅಂದೆ ಅವು ಈರು ಪಣಿನೆಕ್ಕ ಅವು ಟ್ಯಾಲಿ ಆಪುಡು ಅಂದ ಒಂದು ನಿಜ ಇಜಿಂದ ಅವೇನು ಇತ್ತೇನ ಮಲ್ತೆರವಣ್ಣ ನಾಲಾಗಿ ತೇಪುಜೇರು ಒಂಜಿ ಪಜ್ಜಿ ಕೊರ್ದುಡು ಅವೇನು ಮುರುಕಾದ ಅವೇನು ಕಡೆ ಬಾಯಿ ಹಿಡಿದು ಆ ಮಂತ್ರ ಪನ್ಪೇರು ಆಯ್ತು ಈರು ಪೀನಾರಿ ಮಾಡ್ಬಿಟ್ಟು ನಾವು ಮರತ್ತ ಒಂಜಿ ಮರತ್ತ ಮರತ್ತ ಆಯ್ತು ವಾಸನೆ ಮಾತ್ರ ಒಂದೇ ತಲಕ ಬರ್ತದೆ ಇತ್ತೆ ಒಂಜಿ ಮರಕ್ಕೆ ಕೋಟಿ ರೂಪಾಯಿ ಉಂಡವು. ಪೀನಾರಿ ಪೀನಾರಿ ಅಂದೆ ಬೊಕ್ಕ ರೆಸ್ಟ್ರಿಕ್ಟೆಡ್ ಇತ್ತ ವರ್ಜ್ ಆಫ್ ಎಕ್ಸ್ಟಿಂಕ್ಷನ್ ಪನ್ಪೆರತ್ತ ಮಾತ ಕರಿದು ಪೋಂದುಂಡು ಅವು ಮರಣ ತಿಕ್ಕು ಅಂದ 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 ಅಂಚ ಆ ಬಾರಿ ಎಡ್ಡೆ ವಿಷಯ ನಿನ್ನ ನಮ್ಮ ಪಟ್ಟಾಂಗದ ಕಟ್ಟೆಡ್ ಪಾಡಿಯ ಒಂಜಿ ಅವು ಎಕಡೆ ನಿಕುಲು ಪಂಡಿ ಲೆಕ್ಕ ನಮ್ಮ ಒಂದು ಪಟ್ಟಾಂಗದ ಕಟ್ಟೆಡ್ ಇತ ಮಾರಿನ ಕಲ್ಪನೆನ ಆವಡ್ ಅತ್ತಂದಾಂಡ ಈ ಪೋಡಿಗೆ ದೆಪ್ಪುನ ಮಂತ್ರವಿದ್ಯೆದ ಕಲ್ಪನೆಲ ಆವಡ್ ಒಂದು ಮೂಢನಂಬಿಕೆದ ವ್ಯಾಪ್ತಿರ್ದು ಪಿದೈ ಬತ್ತು ನಮ್ಮ ತೂಡಾಪುಂಡು ದಯಪನ್ನಾಗ ತುಳುನಾಡದ ಆಚರಣೆ ನಮ್ಮ ಅಂದ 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 ಅಂಚೆದಮ್ಮ ಲಾಭ ಇನಿ ತುಳುನಾಡದ ಆಚರಣೆ ತೂವರೆ ಪೋಣುಂದಾಂಡ ಅವು ಪೂರ ಇನಿದಾದಯ ಇತ್ತ ಇನಿ ಅವು ಪೂರ ಏರ್ ನಂಬುವೇರವೇನು ಪನ್ಪಿನಂಚಿನ ಜನಕುಲು ಉಪ್ಪರೆ ಅವು ಆಂಡ ಒಂಜಿ ದಿನ ಐತ ಸತ್ಯ ಮಾತ್ರ ಐತೆ ಗೊತ್ತಾ ಒಂದು ಬೈದಂಡು ನಿಜವಾದ ತೆರಿಯೊಂದು ಬೈದಂಡು ಆ ಪ್ರತಿ ಒಂಜಿ ಆಚರಣೆಲೆಡು ಆ ಐಟ್ ವಿಶೇಷವಾಯಿನಂಚಿನ ಅವಿನ ನಂಬುಣುಂದಾಂಡ ಐಟ್ ಶಕ್ತಿ ಉಂಡು ಒಂದು ಅಂಚಿತ್ತಿನ ಒಂಜಿ ಶಕ್ತಿ ಈ ಮಾರಿದ ಆರಾಧನೆ ಉಂಡು ಪನ್ಪಿನ ನಮ್ಮ ಮೂಲ ಪಂಡ ಮೂಢನಂಬಿಕೆಯನ್ನು ಬಿಡುದು ನಮ್ಮ ಮೂಲ ನಂಬಿಕೆ ನಂಬುಲೆ ಅಂದಂದು ಒಂದು ಮೂಢ ಮಾರಿದ ಆಚರಣೆ ಅವರದುಪ್ಪು ಆಟಿದ ಆಚರಣೆ ಆದುಪ್ಪು ಅವು ಮೂಢನಂಬಿಕೆ ಅತ್ತು ಅವು ನಮ್ಮ ತುಳುನಾಡದ ಮೂಲ ನಂಬಿಕೆ ನಮ್ಮ ನಾಗರಿಕತೆ ಮೂಲೊಡ್ದು ಅಕುಲು ಎಂಚ 100 ವರ್ಷದ ಹೆಚ್ಚಿಗೆ ಎಂಚ ಬದುಕೊಂದಿತ್ತೇರು ತಪ್ಪು ತಿಂದು ತೊಪ್ಪು ತಿಂದು ಪನ್ಪಿನೇ ನಮ್ಮ ಇನಿ ಯೋಚನೆ ಮಲ್ತದ್ನಾಂಡ ನಮ್ಮ ಇನಿ ಏತು ವಿಜ್ಞಾನದ ಯುಗೊಟ್ಟು ನಮ್ಮ ಮಿತ್ತು ಪೋತಾಡಲ್ಲ ನಂಗೆ ಆಯುಷ್ಯ ಕೊರ್ರೆ ಬೊಕ್ಕ ಆತಜಿ ನಂಗೆ ಅಂಚಿತ್ತಿನ ಆಯುಷ್ಯ ಕೊರ್ಪಿನ ಅಂಚಿನ ಆ ಮರ್ದು ಮಾಯದ ಆ ತುಳುನಾಡದ ವಿಷಯಡು ನಮ್ಮ ಇನಿ ದಿಂಜ ಪಾತೆರಿಯ ಮಾರಿದ ವಿಷಯಡು ಪಾತೆರಿಯ ಆ ಮಾರಿ ಪನ್ಪಿನ ಒಂಜಿ ಶಕ್ತಿದ ಒಂಜಿ ಸಂಕೇತವಾದ ನಂಗೆ ತುಳುನಾಡು ಉಂಡು ಬೊಕ್ಕ ಆ ದುಷ್ಟ ಕಳೆನು ದೆಪ್ಪುನಂಚಿನ ಒಂಜಿ ಬೇಲೇನು ತುಳುನಾಡು ಮಲ್ತೊಂದಿತ್ತೇರು ಪನ್ಪಿನೇನು ಪಣ್ಣೊಂದು ಆ ಇನ್ನಿತ್ತ ಪಟ್ಟಾಂಗದ ಕಟ್ಟೆಡ್ದು ಅಗಪ್ತೊಂದುಲ್ಲ. ನಮ್ಮ TV the pulse of coastal Karnataka.